ಎನಗೂ ನಿನಗೂ ಇಬ್ಬರಿಗೂ ಭಕ್ತರಾಣೆ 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 ಎನಗೂ ಆಣೆ ರಂಗ ನಿನಗೂ ಆನೆ ಎನಗೂ ಆನೆ ರಂಗ ನಿನಗೂ ಆನೆ ಎನಗೂ ನಿನಗೂ ಇಬ್ಬರಿಗೂ ಭಕ್ತರಾಣೆ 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 ಎನಗೂ ಆನೆ ರಂಗ ನಿನಗೂ ಆನೆ ಎನಗೂ ಆನೆ ರಂಗ ನಿನಗೂ ಆನೆ ನಿನ್ನಲಿ ನೆಲೆಸದಿದ್ದರೆ ನಿನಗೆ ಆನೆ ರಂಗ ಮನಸ್ಸು ನಿನ್ನಲಿ ನೆಲೆಸದಿದ್ದರೆ ನಿನಗೆ ಆನೆ ಎನಗೂ ಆನೆ ನಿನಗೂ ಆನೆ ಎನಗೂ ಆನೆ ನಿನಗೂ ಆನೆ ಎನಗೂ ನಿನಗೂ ಇಬ್ಬರಿಗೂ ಭಕ್ತರಾಣೆ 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 ಎನಗೂ ಆನೆ ರಂಗ ನಿನಗೂ ಆನೆ ಎನಗೂ ಆನೆ ರಂಗ ನಿನಗೂ ಆನೆ ಸಂಗವ ಬಿಡಿಸದಿದ್ದರೆ ನಿನಗೆ ಆನೆ ರಂಗ ದುಷ್ಟರ ಸಂಗವ ಬಿಡಿಸದಿದ್ದರೆ ನಿನಗೆ ಆನೆ ಎನಗೂ ಆನೆ ನಿನಗೂ ಆನೆ ಎನಗೂ ಆನೆ ನಿನಗೂ ಆನೆ ಎನಗೂ ನಿನಗೂ ಇಬ್ಬರಿಗೂ ಭಕ್ತರಾಣೆ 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 ಎನಗೂ ಆನೆ ರಂಗ ನಿನಗೂ ಆನೆ ಎನಗೂ ಆನೆ ರಂಗ ನಿನಗೂ ಆನೆ ರಂಗ ನಿನಗೂ ಆನೆ ರಂಗ ನಿನಗೂ ಆನೆ ರಂಗ ನಿನಗೂ ಆನೆ ತಂಗಿ
என்ன வாசுதேவ சார் பண்டரு ஸ்டேஜுக்கு போலாம் தெளிப்பாலாந்து யாரு ஓட தெளிப்பானு பல்லே ನಮ್ಮ ಏತರ ತಿಳಿಪೋಲಿಗೆ ಆಟ ಒರಿಯಾಡಿ ತಿಳಿಪೋಡಿ ಪಂಡ ಭಾರಿ ಕಷ್ಟ ಪ್ರಯತ್ನ ಮಾಡ್ತಾರೆ ಎನ್ನ ಪುದರ್ ಗಗನ್ ಪಂಡದು ಎನ್ನ ವಾಸುದೇವ ಸರ್ ಗಗನಿಗೆ ಒಂದು ಲೆಂಚು ದಿತ್ತೇರಿ ಮಿತ್ತು ಪೋಲ ಪಂಡದು ಆ ಲೆಂಚಿನ ಮಿತ್ತು ಪೋಡಾಂಡ ಮಹಾಗಣಪತಿ ದೇವರನಲ್ಲ ಗುರು ಹಿರಿಯರನಲ್ಲ ಆ ಕಾರಣನ ಕುಲನಲ್ಲ ಆಶೀರ್ವಾದ ಬೋಡು ಶುರುಕಾದ ನಿಕ್ಲೆಗ ಪೂರ ಅಡ್ಡ ಬೂರೊಂದು ಕಾರ್ಯಕ್ರಮ ಶುರು ಮಲ್ಪುವೆ ಎಂಕೊಂಜಿ ಇಲ್ಲ ಅವಡು ಆಡ ಗೋಡೆ ಕಟ್ಟೋಡಾಡ ಕಲ್ಲು ಬೋಡಾಡ ಎನ್ನ ಮೋಕಿದ ರವಿ ಅಣ್ಣದು ಪಾನ್ ಮಲ್ಪೋಡು ಪಾನ್ ಮಲ್ತೆ ನಾಲ್ಲೋಡು ಕಲ್ಲು ಬತ್ತು ಬೋಡು ಇತನ ಪ್ರಶ್ನೆಲಾದ ಪಂಡ 10 ಜನಕ್ಕುಲು 10 ದಿನಟ್ಟು ಒಂಜಿ ಇಲ್ಲದ ಗೋಡೆ ಕಟ್ಟಿ ಅಂಚಾಂಡ 5 ಜನಕ್ಕೆ 8 ದಿನ ಬೋಡು ಪ್ರಶ್ನೆದಾದ ದೇ ಸರಿ ಅರ್ಥ ಮಾಡ್ತೇನೆ ಬಸ್ಟೇನು 10 ಜನಕ್ಕೂ 10 ದಿನಟ್ಟು ಒಂಜಿ ಇಲ್ಲದ ಗೋಡೆ ಕಟ್ಟಿ ಅಂಚಾಂಡ 5 ಜನಕ್ಕೆ 8 ದಿನ ಬೋಡು 10 ಮನುಷ್ಯಕ್ಕೆ 8 ದಿನ ಬೋಡಿಯೇ ಇರ್ನ 5 ದಿನದಾಯಿಯೇ ಇರ್ನ 10 ದಿನದಾಯಿಯೇ 10 ಜನ ಇಲ್ಲದ ಗೋಡೆ ಕಟ್ಟಿದ ಆಪುದೆಯೇ ದುಂಬುದ ಕಾಲಡು ಕರೆಂಟ್ ಇದ್ದನ ಆವಂದಿತ್ತಡು ಗೋರಿ ಮೀನು ಸಾರ್ ದುಂಬುದ ಕಾಲಡು ಕರೆಂಟ್ ಇದ್ದನ ಆವಂದಿತ್ತಡು ಗೋರಿ ಮೀನು ಸಾರ್ ಇದ್ದದ ಕಾಲಡು ಕರೆಂಟ್ ಇದ್ದನ ಆಪಿನಿ ಟೊಮೆಟೊ ಸಾರ್ ದುಂಬುದ ಕಾಲಡು ಪರಿದಿನ ಕುಂಟುಗು ಬಲ್ಲುನನೇ ಪ್ಯಾಷನ್ ದುಂಬುದ ಕಾಲಡು ಪರಿದಿನ ಕುಂಟುನು ಬಲ್ಲುನನೇ ಪ್ಯಾಷನ್ ಇದ್ದದ ಕಾಲಡು ಪೊಳ್ಳುದಿನ ಕುಂಟುನು ಪರಿದಿನನೇ ಪ್ಯಾಷನ್ ಒಂಜಿ ಕಡೆಟ್ ರಡ್ಡಿ ಜನ ಲವ್ ಆಯ್ತೇರು ಒಂಜಿ ಆಣು ಒಂಜಿ ಪೊಣ್ಣು ಆಣು ಪೊನ್ನಡ ಬಂಪಿ ಓ ಪ್ರಿಯೇ ನಾನಿಲ್ಲದ ನೀನು ನೀರಲ್ಲಿ ಈಜಾಡುವ ಮೀನು ಓ ಪ್ರಿಯೇ ನಾನಿಲ್ಲದ ನೀನು ನೀರಲ್ಲಿ ಈಜಾಡುವ ಮೀನು ದೂರಡಿ ಆಡುತ್ತಿದ್ದು ಪಂಡೆ ಓ ಪ್ರಿಯೇ ನಾನಿಲ್ಲದ ನೀನು ಕರೆಂಟ್ ಇಲ್ಲದ ಫ್ಯಾನು ಇತ್ತನ ಪ್ರಶ್ನೆಕ್ಕ ಬಂದಿ ಪ್ರಶ್ನೆ ಒಂಜಿ ನೀರಿನ ಟ್ಯಾಂಕಿ ಅವೆಟ್ಟು ಎನ್ಮ ಮೇಲೆ ಉಪ್ಪುಂಡು ಅವೆಟ್ಟು ರಡ್ಡಿ ಮೇಲೆ ಸೈಪುಡು ಏನ್ ತೋರಿಡು ಪ್ರಶ್ನೆಕ್ಕ ಪ್ರಶ್ನೆ ದಾದ ದೇ ಸರಿ ಅರ್ಥ ಮಾಡ್ತೋರಡು ಪಡ್ತೇನೆ ಗಡಿ ಕೇಳರ ಬಂದಿ ಒಂಜಿ ನೀರಿನ ಟ್ಯಾಂಕಿ ಅವೆಟ್ಟು ಎನ್ಮ ಮೇಲು ಅವೆಟ್ಟು ರಡ್ಡಿ ಮೇಲೆ ಸೈಪುಡು ಏತು ಹೊರನೇತು ಆಜಿ ರಡ್ಡಿ ಮೇಲೆ ನೀರ್ನಾಜಿ ಫ್ರೈ ಮಾಡ್ತು ತಿಂತೇರ ಇತನ ಮೋಕಿದ ಅಣ್ಣನಕ್ಲೆಗೊಂದು ಪ್ರಶ್ನೆ ಓ ತಿಂಗಳು ತಾರೀಕು ಇರುತ್ತೆ ಅನ್ಮ ಬರ್ಕೊಡು ಸರಿಯಾದ ಪ್ರಶ್ನೆನ ಅರ್ಥ ಮಾಡ್ತಲ್ಲೇ ಓ ತಿಂಗಳು ತಾರೀಕು ಇರುತ್ತೆ ಅನ್ಮ ಬರ್ಕೊಡು ಓ ತಿಂಗಳು ಬರ್ಕೊಡು ಫೆಬ್ರವರಿ ಓ ತಿಂಗಳು ಬರ್ಕೊಡು ಫೆಬ್ರವರಿ ಸರಿ ಕ್ಯಾಲೆಂಡರ್ ಏನೇ ಇಲ್ಲದೆ ಪೊಳಿತುಲೆ ಮಾತಾ ತಿಂಗಳ ತಾರೀಕು ಇರುತ್ತೆ ಅನ್ಮ ಬರ್ಕೊಡು ಮನುಷ್ಯಕ್ಕೆ ಒಂದು ಪ್ರಶ್ನೆ ದಾರಡು ತೆಂಡಲು ಗುರುದಾದ ಮಲ್ಪಡು ಮನುಷ್ಯಕ್ಕ ಪ್ರಜ್ಞಕ್ಕ ದಾದ ಮಲ್ಪಡು ಬಟ್ಟಿ ಬತ್ತುನಿ ಇಕ್ಲೇ ಗೊತ್ತಿಜತೆ ಯಾನೆ ಬನಡ ದಾರಡು ತೆಂಡಲು ಗುರುದ ಅವತ ಮುದಲಿಗೆ ರಟ್ಟಿ ದಬ್ಬಿ ಬೆವಿಕಲ್ ಗಮ್ಮು ಮಾರಡು ಹೃದಯದ ನೋವಿಗಿಲ್ಲ ಮುಲಾಮ್ ಹೃದಯದ ನೋವಿಗಿಲ್ಲ ಮುಲಾಮ್ ಅದಕ್ಕೆ ಲವ್ ಮಾಡಲಿಲ್ಲ ಅಬ್ದುಲ್ ಕಲಾಂ ಇತ್ತೆ ಮನುಷ್ಯಕ್ಕ ಒಂದು ಪ್ರಶ್ನೆ ನಮ್ಮ ಪ್ರಪಂಚವನ್ನು ಹಾಳು ಮಾಡುವ 2 ಕೀರ್ತಿಗಳು ಯಾರು ಹೆಂಗೊತ್ತುಜ್ಜಿ ಇದು ಸರಿ ಪ್ರಶ್ನೆ ಅರ್ಥ ಮಾಡ್ತಾನೆ ನಮ್ಮ ಪ್ರಪಂಚವನ್ನು ಹಾಳು ಮಾಡುವ 2 ಕೀರ್ತಿಗಳು ಯಾರು ಗೊತ್ತಿಲ್ವಾ ನಾನೇ ಹೇಳ್ಬೇಕಾ ನಮ್ಮ ಪ್ರಪಂಚವನ್ನು ಹಾಳು ಮಾಡುವ 2 ಕಿಂಗ್ಗಳು ಒಂದು ಸ್ಮೋಕಿಂಗ್ ಇನ್ನೊಂದು ಡ್ರಿಂಕಿಂಗ್ ಕಂಡನಿ ಬಡದು ಜೋರು ಗಲಾಟೆ ಪಾತ್ರೆ ಜಂಡೆ ಎನ್ಮದಿ ನಾಂಡು ಬಡದಿಗೆ ಮೀನು ತಿನ್ನಲ ಆಸೆ
era apuji. Enja banpal banyak. ತೊಟ್ಟೆ ಪತಂಗೋ ಪಲ್ ಮೀನಗ ಎಂಜಾ ಬಂಪಲಿ ಚೀಟ ಬರೆದು ಕೊಡುವರು ಈಗಲೇ ಗೊತ್ತಿಗತ್ತೆ ಯಾನೇ ಬಂಪೆ ಹಾಲು ಗಲಟೆಪ್ನ 10 ದಿನದ ದುಂಬು ಮೀನು ಕೊರಟ ಫ್ರಿಜ್ಜಿನ ದೀಪಾಲಿ ಬಂದಿತು ಸಿಟಿ ಬಸ್ಸು ಬಂದಿತು ಸಿಟಿ ಬಸ್ಸು ಏರುವುದೆಂದರೆ ಸರ್ಕಸ್ಸು ಬಂದಿತು ಸಿಟಿ ಬಸ್ಸು ಏರುವುದೆಂದರೆ ಸರ್ಕಸ್ಸು ಅಂತೂ ಇಂತೂ ಗಮ್ಮತ್ತು ಕೈ ಜಾರಿದರೆ ತಲೆ ಸರ್ಬತ್ತು ಬಂಧುಲೇ ನಮ್ಮ ಜೀವನ ಪರ್ಯಂತ ಅತ್ಯಂತ ದುಪ್ಪುಗ ನಿಖಿಲ್ನ ಆಶೀರ್ವಾದಲ ಆ ಮಹಾಗಣಪತಿ ದೇವರನ್ನ ಅನುಗ್ರಹ ಉಪಡಿ ನಮ್ಮ ತಿಳಿಪುಗ ಅತ್ಯಂತ ದುಪ್ಪುಗ ತಿಳಿಪಾಗ ಜೈ ಶಾರದಾ ಮಾತೆ ತಿಳಿಗೆ ದಿಂಚಿನ ಪಾತೆರಡು ನಮ್ಮನ್ನು ಖುಷಿ ಮಲ್ತಿ ನಂಚಿನ ಗಗಂತಿ ಬೆರೆಗು ಉಡಲ್ದಿದ್ದಿ ಸೊಲ್ಮೆರು ಕಾರ್ಯಕ್ರಮದ ದುಂಬತ್ತ ನಿಶ್ಮಿತಾ ಕೋಟೆಕಣಿ ಎಂಬೆರೆಡ್ದು वामदेव विरञ्चितनय उमा मनोहर उग्रदुर्जटी समजाजिन वसन भूषण सुमन सत्वंसा कामहर सोम सूर्यानल विलोचना कामहर कैलास मंदिरा सोम सूर्यानल विलोचना कामितप्रद करुणे समगे सदा सुमंगलवा शंभो स्वयंभो संभवारनुता भवा जंबारनुता भवा जंबा निर्मल भास गज दैत्य
படி மீது ஏறிடுவார் கதி என்றவர் சரண தெய்வார் அதிமுகம் கண்டு மயங்கிடுவார் ஐயன துதி கல்ல தன்னையே மறந்திடுவார் பள்ளிக்கட்டு சபரிமலைக்கு கல்லும் மல்லும் காலுக்கு மெட்டு சுவாமியே ஐயப்போ சுவாமி சரணம் ஐயப்ப சரணம் பள்ளிக்கட்டு சபரிமலைக்கு கல்லும் மல்லும் காலுக்கு மெட்டு சுவாமியே ஐயப்போ ஐயப்போ சுவாமியே சுவாமியே ஐயப்போ ஐயப்போ சுவாமியே சரணம் சரணம் ஐயப்பா சுவாமி சரணம் ஐயப்பா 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 சரணம் சரணம் ஐயப்பா तमसो मा ज्योतिर्गमय मृत्योर्मामृतङ्गमय ॐ शान्ति शान्ति शान्तिः लोका समस्ता सुखिनो भवन्तु लोका समस्ता सुखिनो भवन्तु लोका समस्ता सुखिनो भवन्तु ॐ शान्ति शान्ति शान्तिः తెలిపాక ನಮ್ಮ ಜೀವನ ತಿಳಿಕೆದ ಅವಸರ ಪನೊಂದು ಕಾರ್ಯಕ್ರಮಕ್ಕೂ ಮುಗಿತನದ ಚುಕ್ಕೆದಿ ಒಂದಿಲ್ಲ ಜೈ ಶಾರದಾ ಮಾತಾ ನಮ್ಮ ಎಡೆಡ್ಡೆ ಕಾರ್ಯಕ್ರಮ ಬರ್ತದೆ ಅಕಲು 1-2 ಗಂಟೆದ ಕಾರ್ಯಕ್ರಮ ಕೊರೊಂದುಲ್ಲೇರು ನಮ್ಮ ಈ 25ನೇ ವರ್ಷದ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಪಜೀರ್ ಪಾವೂರು ಬೋಳ್ಯರ್ ನೆತ್ತ ಬೆಳ್ಳಿ ಹಬ್ಬದ ಈ ಶುಭ ಸಂದರ್ಭಡು ನನಗೆ ಮೂಲಬತ್ತು ಬಾರಿ ಪೂರ್ಣದ ಕಾರ್ಯಕ್ರಮ ಕೊರದು ಆ ದೇವರನ ಕೃಪಾ ಕಟಾಕ್ಷ ಪಾತ್ರ ಉಲ್ಲೇರು ಬೆಕ್ಕಲಿಗೆ ನನಾತಿ ಎಡ್ಡೆ ಕಾರ್ಯಕ್ರಮ ಮಲ್ಪನಂಚಿನ ಭಾಗ್ಯ ಶ್ರೀ ಗಣಪತಿ ದೇವರು ಅನುಗ್ರಹ ಮಲ್ಪಡು ಆ ಜೋಕ್ಲಿಗೆ ಎಡ್ಡೆ ವಿದ್ಯಾ ಬುದ್ಧಿ ಆರೋಗ್ಯ ಸನ್ಮಾರ್ಗವನ್ನು ಕೊಡದು ಆ ಶಾರದ ಮಾತೆ ಅಕಲ ಏಪಲ ಚಿರವಾದ ಇಪ್ಪಡು ಈ ಕಾರ್ಯಕ್ರಮ ಯಶಸ್ವಿ ಮಾಡುದು ನನ್ನ ಮುಗ್ಲ ಎಡ್ಡೆ ಕಾರ್ಯಕ್ರಮ ಮಲ್ಪರೆ ಆ ದೇವರ ಅನುಗ್ರಹ ಮಲ್ಪಡದು ವಿನಂತಿ ಮಲ್ತೊಂದು ಅಕ್ಲೆಗೆ ಒಂಜಿ ಎಲ್ಲಿಯ ಕಿರುಕಾಣಿಕೆ ಕೊಡೋದು ವಿನಂತಿ ಮಲ್ತೊಂದು
ಮಧುರ ಪುರವಾಸ ಸಿದ್ಧಿವಿನಾಯಕ ಮೊದಲ ಪೂಜೆಯು ನಿನಗೆ ಜಗದೋದ್ಧಾರಕ ಮೊದಲ ಪೂಜೆಯು ನಿನಗೆ ಜಗದೋದ್ಧಾರಕ ಮಧುರ ಪುರವಾಸ ಸಿದ್ಧಿವಿನಾಯಕ ಮೊದಲ ಪೂಜೆಯು ನಿನಗೆ ಜಗದೋದ್ಧಾರಕ ಮೊದಲ ಪೂಜೆಯು ನಿನಗೆ ಜಗದೋದ್ಧಾರಕ ಗಂಧ ಸಿಂಧೂರ ಸುಗಂಧದ ರಶಿನ ಸುಂದರಾಂಗ ನಿನ್ನ ಅಂಗಕ್ಕೆ ಲೇಪನ ಗಂಧ ಸಿಂಧೂರ ಸುಗಂಧದ ರಶಿನ ಮಧುರ ಪುರವಾಸ ಸಿದ್ಧಿವಿನಾಯಕ ಮೊದಲ ಪೂಜೆ ವೇದಿಕೆಯಲ್ಲಿರುವ ಅತಿಥಿಗಳೇ ಹಾಗೂ ಇಲ್ಲಿ ನೆರೆದಿರುವ ಬಂಧು ಭಗಿನಿಯರೇ, ನಿಮ್ಮೆಲ್ಲರಿಗೂ ಶ್ರೀ ಗಣೇಶ ಚತುರ್ದಶಿಯ ಶುಭಾಶಯಗಳನ್ನು ಕೋರುವುದೊಂದಿಗೆ ಈ ಬೆಳ್ಳಿ ಹಬ್ಬದ ಶುಭ ಸಡಗರದ ಪ್ರಥಮ ಸಭಾ ಕಾರ್ಯಕ್ರಮವನ್ನು ಮಹಿಳಾ ಕಾರ್ಯಕ್ರಮದೊಂದಿಗೆ ಆರಂಭಿಸಲು ಸಂತೋಷ ಪಡುತ್ತಿದ್ದೇನೆ. ಈ ಅವಕಾಶವನ್ನು ನಮಗೆ ಕಲ್ಪಿಸಿದ ಗಣೇಶೋತ್ಸವ ಸಮಿತಿಯ ಎಲ್ಲ ಕಾರ್ಯಕರ್ತರಿಗೂ ನಮ್ಮ ಮಹಿಳಾ ಘಟಕದ ಪರವಾಗಿ ಅನಂತ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಕಳೆದ 24 ವರ್ಷಗಳಿಂದ ಆಚರಿಸಿಕೊಂಡು ಬರುತ್ತಿರುವ ಸಾರ್ವಜನಿಕ ಗಣೇಶೋತ್ಸವದಲ್ಲಿ ಮಹಿಳೆಯರ ಭಾಗವಹಿಸುವಿಕೆ ಕಡಿಮೆ ಇದ್ದರೂ ಪ್ರತಿಯೊಂದು ವರ್ಷದಲ್ಲಿಯೂ ವಿವಿಧ ಕಾರ್ಯಕ್ರಮಗಳಲ್ಲಿ ಮಹಿಳೆಯರಿಗೆ ಮುಕ್ತ ಅವಕಾಶವನ್ನು ನಮ್ಮ ಸಮಿತಿ ನೀಡಿದೆ. ಈ ನಿಟ್ಟಿನಲ್ಲಿ ಮಹಿಳೆಯರ ಭಾಗವಹಿಸುವಿಕೆಯನ್ನು ಇನ್ನಷ್ಟು ಅರ್ಥಪೂರ್ಣಗೊಳಿಸಲು ಬೆಳ್ಳಿ ಹಬ್ಬದ ಈ ಸುಸಂದರ್ಭದಲ್ಲಿ ಪ್ರತ್ಯೇಕ ಮಹಿಳಾ ಘಟಕವನ್ನು ಸ್ಥಾಪಿಸಿ ನಮಗೆಲ್ಲರಿಗೂ ಹೆಚ್ಚಿನ ಅವಕಾಶವನ್ನು ಕಲ್ಪಿಸಲಾಗಿದೆ. ಮುಂದಿನ ದಿನಗಳಲ್ಲಿ ನಾವೆಲ್ಲರೂ ಈ ಅವಕಾಶವನ್ನು ಸದುಪಯೋಗಪಡಿಸಿ ಸಮಿತಿಗೆ ಬಲವನ್ನು ತುಂಬಿಸುವ ಜವಾಬ್ದಾರಿ ನಮ್ಮ ಮುಂದಿದೆ. ಒಂದು ಸಂಘಟನೆಯನ್ನು ನಿರಂತರ 25 ವರ್ಷ ಮುನ್ನಡೆಸುವುದು, ಅದು ಕೂಡ ಒಂದು ಗ್ರಾಮಾಂತರ ಪ್ರದೇಶದಲ್ಲಿ ಎಷ್ಟು ಕಷ್ಟ ಎಂಬುದು ಎಲ್ಲರಿಗೂ ತಿಳಿದಿರುವ ವಿಚಾರ. ಈ ಬಗ್ಗೆ ಗಣೇಶೋತ್ಸವ ಸಮಿತಿಯ ಹಿರಿಯ ಪದಾಧಿಕಾರಿಗಳೊಂದಿಗೆ ಮಾತಾಡಿದರೆ ಆರಂಭದ ದಿನಗಳಲ್ಲಿ ಕಾರ್ಯಕ್ರಮಗಳ ಆಯೋಜನೆ ಅವರು ಪಟ್ಟ ಪರಿಶ್ರಮದ ಅರಿವಾಗುತ್ತದೆ. ಯಾವುದೇ ಒಂದು ಸವಲತ್ತು ಇಲ್ಲದ ಆ ದಿನಗಳಲ್ಲಿ ಪ್ರತಿ ವರ್ಷವೂ
ನಿರ್ವಿಘ್ನವಾಗಿ ನಿರಂತರ 25 ವರ್ಷಗಳು ಈ ಕಾರ್ಯಕ್ರಮವನ್ನು ನಡೆಯುತ್ತಾ ಇದೆ. ಹಾಗೆ ನೋಡಿದರೆ ಇಂದಿನ ದಿನಗಳಲ್ಲಿ ಹಲವಾರು ಬದಲಾವಣೆಗಳು ಇಲ್ಲಿನ ಮೂಲ ಸೌಕರ್ಯಗಳಲ್ಲಿ ಆಗಿರುವುದನ್ನು ನಾವು ಕಾಣಬಹುದು. ಇದಕ್ಕೆಲ್ಲ ನಮ್ಮ ಸಮಿತಿಯ ಕಾರ್ಯಕರ್ತರ ಪರಿಶ್ರಮ ಮತ್ತು ತ್ಯಾಗ ಮೂಲ ಕಾರಣವೆಂದು ಹೇಳಲು ಇಚ್ಛಿಸುತ್ತೇನೆ ಮತ್ತು ಅವರನ್ನು ಅಭಿನಂದಿಸೋಣ. ನಾವು ನಮ್ಮೆಲ್ಲರಿಗೂ ಚಿರಪರಿಚಿತರಾದ ಶ್ರೀಯುತ ಚಂದ್ರಹಾಸ ಪೂಂಜ ಗಣೇಶೋತ್ಸವ ಸಮಿತಿಯ ಕರ್ತರಲ್ಲಿ ಒಬ್ಬರಾಗಿ ಒಂದು ಆಧಾರ ಸ್ತಂಭದಂತೆ ನಿರಂತರವಾಗಿ ಕಳೆದ 25 ವರ್ಷಗಳಲ್ಲಿ ಭಾಗವಹಿಸುತ್ತಿದ್ದಾರೆ. ಶ್ರೀಯುತರು ಇನೋಳಿ ಸೋಮನಾಥೇಶ್ವರ ದೇವಸ್ಥಾನದ ಮೊಕೇಸ್ತರರು ಹಾಗೂ ಗೋವನಿತಾಶ್ರಮದ ಟ್ರಸ್ಟಿಗಳಲ್ಲಿ ಒಬ್ಬರಾಗಿ ಸೇವಾನಿರತರಾಗಿದ್ದಾರೆ. ಇವರನ್ನು ನಾನು ಇನ್ನೊಮ್ಮೆ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸುತ್ತೇನೆ. ಗಣೇಶೋತ್ಸವನ ಆಚರಣೆ ಮಲ್ಪ ನಾವು ಭಾರಿ ಪ್ರಾಮುಖ್ಯವಾಗಿ ನಂಚಿತ್ ನಾವು ಗಣಪತಿನ ನಮ್ಮ ವಿಘ್ನ ವಿನಾಶಕೇಂದು ಪನ್ಪ ಗಣಕಲೆಗೆ ಪೂರ ಒಡೆಯೇ ಪನ್ಪ ರಾಜೇ ಪನ್ಪ ಗಣಪತಿ ಇಡೀ ಗಣನಾಯಕಿ ಆದುಪ್ಪನಾಗ ಒಂದು ನಾಯಕತ್ವದ ಗುಣನ ಬಿಂಬಿಸಾವು ನಂಚಿತ್ನ ವಿಶೇಷವಾಯಿನ ದೇಹಾಕೃತಿನ ನಮ್ಮ ತೂಪ ಪ್ರತಿಯೊಂಜಿ ಅಂಗಾಂಗಲ್ಲ ವಿಶಿಷ್ಟವಾಯಿನಂಚಿತ್ನ ಆಕಾರನ ಹೊಂದುದಿಪ್ಪುನಂಚಿತ್ನ ಗಣನಾಯಕಿ ಈ ಒಂಜಿ ವಿಚಿತ್ರವಾಯಿನಂಚಿತ್ನ ವಿಶಿಷ್ಟವಾಯಿನಂಚಿತ್ನ ದೇಹಾಕೃತಿಲ ನಮ್ಮ ಸಮಾಜಗ್ ಒಂಜಿ ನಾಯಕಡ ಇಪ್ಪುಡಾಯಿನಂಚ ಗುಣನ ಬಿಂಬಿಸಾವುನಂಚಿತ್ನ ದೇವೇರೆ ಪಂಡ ಇನಿ ನಮಕ್ ಗಣಪತಿ ಆಪ್ತ ಮಲ್ಲ ಜೀವಗ್ ಬರ್ಪುನಂಚಿತ್ನ ಕಿನ್ಯ ಕಣ್ಣು ಪಂಡ ವಿಶಾಲವಾಯಿನಂಚಿತ್ನ ಪ್ರಪಂಚನ ನಮ್ಮ ಸೂಕ್ಷ್ಮ ದೃಷ್ಟಿಡ್ ತೂವಡು ಪಂಪುನಂಚಿತ್ನ ಸಂದೇಶ ಅವೇ ರೀತಿಡ್ ಅಗಲವಾಯಿನ ವಿಶಾಲವಾಯಿನ ಕೆಬಿ ನಮ್ಮ ಸಮಾಜದ ಬರ್ಪುನಂಚಿತ್ನ ವಿಚಾರಲೇನ ನಮ್ಮ ಎಡ್ಡೆ ರೀತಿದ ಕೇಳುಗೆರಾದಿ ಕೇನೋಡು ಸಹನೆಡ್ ತಾಳ್ಮೆಡ್ ಕೇನೋಡು ಪಂಪುನಂಚಿತ ಸಂದೇಶದ ದೇವೇರೆ ಅಂಚನೆ ತೀರ್ಥಗ ಬಾಗನಂಚಿತ್ನ ಸೊಂಡಿಲ್ ತಳಮಟ್ಟದ ಸಮಸ್ಯೆಲೆಲ್ಲ ನಮ್ಮ ತೂವನೋಡು ತಳಮಟ್ಟದ ಸಮಸ್ಯೆಲೆಗೆ ಸ್ಪಂದಿಸಾವುನಂಚಿತ ನಾಯಕರ ಆವಡು ಪನ್ಪುನ ಸಂದೇಶದೊಟ್ಟುಗು ಅಂಚನೆ ಒಂಟಿ ದಾಡೆ ಏಕರೂಪದ ಶಾಸನ ಸಮಾಜಡ್ ನಮ್ಮ ಮಾತೆರೆಲ್ಲ ಏಕರೂಪಡ್ ಸಮಾನತೆಡ್ ತೂವಡು ಪಂಪುನಂಚಿತ್ನ ಸಂದೇಶ ಆ ಗುಣನ ನಮ್ಮ ಬೆಳೆಸವನೋಡು ಪಂಪುನಂಚಿತ್ನ ಒಂಜಿ ಸಂದೇಶನ ಕೊರ್ಪುನಂಚಿತ್ನ ಅಂಗ ಅವೇ ರೀತಿಡ್ ಸರ್ಪನ ಬಂಜಿಗೆ ಸುತ್ತುನಂಚಿತ್ನ ಆ ಮಲ್ಲ ಒಂಜಿ ಬಂಜಿ ಸರ್ಪ ವಾ ರೀತಿ ನಿಧಿನ ಒಂಜಿ ರಕ್ಷಣೆ ಮಲ್ಪನಲ್ಪ ಕಾವಲಾದು ಪುಂಡ ಅಂಚನೆ ನಮ್ಮ ಇನಿ ಧರ್ಮದ ರಕ್ಷಕರಾವಡು ಪಂಪುನಂಚಿತ್ನ ಒಂಜಿ ಸಂದೇಶನ ಕೊರ್ಪುನಂಚಿತ್ನ ಭಾಗ ಅವೇ ರೀತಿಡ್ ನಾನೊಂಜಿ ಕಿನ್ಯ ಒಂಜಿ ಎಲಿನ್ ಮೂಷಿಕನ ವಾಹನವಾದ ಹೊಂದು ನಂಚಿತ್ನ ದೇವೇರೆ ಮೂಷಿಕ ಪಂಡ ಎಲಿ ಚಂಚಲತೆದ ಸಂಕೇತ ಅಂದು ಪನ್ಪ ಚಂಚಲ ಚಿತ್ತನ ನಿಯಂತ್ರಣ ಮಂತದ ಎಂಚ ನಿಗ್ರಹದ ದಿವಲಿ ಪನ್ಪನೆಗೋಸ್ಕರ ಇನಿ ಗಣಪತಿ ಮೂಷಿಕನ ತನ್ನ ವಾಹನವಾದ ಇನಿ ಬಳಕೆ ಮಂತೊಂದಿಪ್ಪನ ಆ ರೀತಿಡ್ ನಮ್ಮ ಈ ಭಾಗದ ಪೂರ ನಾಯಕೇರ್ಲ ಗಣಪತಿ ತತ್ವನ ಜೀವನದ ಅನುಷ್ಠಾನ ಮಲ್ತೊಂದು 25 ವರ್ಷದಿಂಚಿ ಈ ಭಾಗಡ್ ಗಣೇಶೋತ್ಸವನ ಭಾರಿ ವಿಜೃಂಭಣೆಡ್ ಆಚರಣೆ ಮಲ್ತೊಂದಿಪ್ಪನ ಭಾರಿ ಸಂತೋಷದ ವಿಚಾರ ಆನಿದ ದಿನ ಲೋಕಮಾನ್ಯ ಬಾಲಗಂಗಾಧರ ತಿಲಕೇರ್ ಸ್ವಾತಂತ್ರ್ಯ ಸಂಗ್ರಾಮದ ಪೊರ್ತುಡು
ಯುವ ಜನತೆಯನ್ನು ಜನಕಲೇನು ಒಗ್ಗೂಡಿ ಸೈರಿಗೋಸ್ಕರ ಸಂಘಟನೆ ಮಲ್ಪೆರೆಗೋಸ್ಕರ ನಮ್ಮ ಈ ಸಾರ್ವಜನಿಕ ಗಣೇಶೋತ್ಸವನ ಆಚರಣೆಗೆ ಕನ್ನತ್ತೇರು ಅಂಡ ಇನ್ನಿತ್ತ ದಿನಟ್ಟು ಬೇತೆ ಬೇತೆ ಸಂಘಟನೆದ ಮೂಲಕ ಗಲ್ಲಿ ಗಲ್ಲೆಡಿ ಈ ಒಂಜಿ ಗಣೇಶೋತ್ಸವನ ಭಾರಿ ಪೊರ್ಲುದ ರೀತಿ ನಮ್ಮ ಇನಿ ಆಚರಣೆ ಮಂತೊಂದಿಲ್ಲ ಅವಲ ತಂದೆ ವ್ಯಕ್ತಿನ ಘನತೆಯನ್ನು ತೋರ್ಪಡಿಸೋಸ್ಕರ ಅತ್ತಂದಾಂಡ ಜಾತಿದ ಘನತೆಯನ್ನು ಬಿಂಬಿಸವರಿಗೋಸ್ಕರ ಅತ್ತಂದಾಂಡ ಪಕ್ಷದ ಘನತೆಯನ್ನು ಒಂಜಿ ತೋರ್ಪಡಿಸೋರ್ಗೋಸ್ಕರ ನಮ್ಮ ಧಾರ್ಮಿಕ ಆಚರಣೆಯನ್ನು ಮಲ್ಪು ನಾವು ವಿಪರ್ಯಾಸ ನಮ್ಮ ಇಂಚಿತ್ನ ಧಾರ್ಮಿಕ ಆಚರಣೆಯನ್ನು ಮಲ್ಪುನಾಗ ನಮ್ಮ ಮಾತಾ ಒಂಜಿ ಪಕ್ಷ ಭೇದ ಜಾತಿ ಭೇದನ ಬರಿಕದೀದು ಭಾರತೀಯವಾದ ಸನಾತನ ಸಂಸ್ಕೃತಿಡ್ ಭಾರತಾಂಬೆನ ಒಂಜಪ್ಪೆ ಜೋಕುಲ್ಲಾದ ನಮ್ಮ ಒಗ್ಗಟ್ಟಾದ ಸಂಘಟನೆ ನಮ್ಮ ಆಚರಣೆಗೆ ಕನ್ನತ್ತಣ ಮಾತ್ರ ಉಂದೆತ ಪ್ರತಿಫಲ ನಮಕ್ ಸಂಪೂರ್ಣವಾದ ತಿಕ್ಕೊಂಡಿಗೆ ನಂಬಿಕೆ ಪನ್ಪ ನಂಬಿಕೆ ಕಡಿಮೆ ಆಗಿ ನಂಚಿತ್ನ ದಿನಕ್ಕಲು ನಾಸ್ತಿಕತೆ ನಮಡ ಜಾಸ್ತಿ ಆ ಒಂದು ಬತ್ತು ನಂಚಿತ್ತವು ನಿಕ್ಕ ಹಲವಾರು ಕಾರಣಲಿಪ್ಪ ನಮ್ಮ ಭಾರತೀಯ ಸಂಸ್ಕೃತಿಯಿಂದ ಪಂಡ ಇಡೀ ವಿಶ್ವನೇ ತರೆತಗ್ಗಾವು ನಂಚಿತ್ನ ಆತಿ ಪೊರ್ಲ ಕಂಠದ ಸಂಸ್ಕೃತಿ ನಮ್ಮ ನಾವು ಅಂಡ ನಮ್ಮ ಇನ್ನಿದಾದ ಮಲ್ತ ಪಂಡ ಭಾರತೀಯ ಸಂಸ್ಕೃತಿನ ಬುಡ್ದು ಪಾಶ್ಚಾತ್ಯ ಸಂಸ್ಕೃತಿದೊಟ್ಟಿಗೆ ಹೆಜ್ಜೆ ಪಾಡೊಂದಿಲ್ಲ ಒಡೆಮುಟ್ಟ ನಮ್ಮ ಪಾಶ್ಚಾತ್ಯ ಸಂಸ್ಕೃತಿಗೆ ಮಾರುಪೋತ ಪಂಡ ನಮ್ಮ ಇನಿ ಹಾಯ್ ಬಾಯ್ ಪನ್ಪುನ ಸಂಸ್ಕೃತಿ ನಮಕ್ ಬತ್ತನೇರ್ದ ಬುಕ್ಕ ಏತುಮಲ್ಲ ಜನ ಅಂಡಲ್ಲ ಏತುಮಲ್ಲ ಒಂಜಿ ಘನತೆದ ವ್ಯಕ್ತಿ ತಿಕ್ಕಂಡಲ್ಲ ನಮಸ್ಕಾರ ಮುದ್ರೆಡ್ ನಮಸ್ಕಾರ ಮನ್ಪುನ ಚಿತ್ನ ಸಂಸ್ಕೃತಿ ನಮಡ ಮಾಯಾ ಅದು ಪೋತು ನೇನಿಕ್ ಅಂಚಾದ ಪುನಗ ನಮ್ಮ ಇನಿ ಈ ಸಂಸ್ಕೃತಿನಿ ಒರಿಪೊಡುಂದಾಂಡ ಧಾರ್ಮಿಕ ಆಚರಣೆಲೇನು ನಮ್ಮ ಸಾರ್ವಜನಿಕವಾದ ಮಲ್ಪುನ ಚಿತ್ನ ಬಾರಿ ಅವಶ್ಯಕತೆ ಉಂಡು ಇನ್ನಿತ್ತ ದಿನ ನಮ್ಮ ತೂಪ ಓಲುಪೊಂಡಲ ನಮಕ್ ಪುರ್ಸೋತ್ತಿಜ್ಜಂದು ನಂಚಿತ್ನ ಕಾಲಘಟ್ಟ ದೇವಸ್ಥಾನಡೊಂಜಿ ಪೂಜೆ ಉಂಡೊಂದಾಂಡ ಕೈತಲ್ಡೊಂಜಿ ಭಜನಾ ಸತ್ಸಂಗ ಭಜನಾ ಕಾರ್ಯಕ್ರಮ ಉಂಡೊಂದಾಂಡ ಇನ್ವಿಟೇಷನ್ ನಾಡ್ರೆ ಪೋಪ ದಯಪಂಡ ಮಂಗಳಾರತಿದ ಪೊರ್ತು ವಾಪೊರ್ತುಡುಂಡು ತೂದು ಮಂಗಳಾರತಿಗಾನಗ ನಮ್ಮ ಅಡೆಗೆ ಎತ್ತಂಡ ಯಾವ ಪನ್ಪ ನಂಚಿತ್ನ ಆಲೋಚನೆ ನಮಕ್ ಬತ್ತುದಂಡಿತ್ತೆ ನಮಕ್ ತೆರಿಯನೋಡು ನಮಕ್ ಆರೋಗ್ಯ ನೆಮ್ಮದಿ ಇತ್ತುಂದಾಂಡ ಮಾತ್ರ ನಮಕ್ ಮಾತ ವಿಧದ ನೆಲ್ಲ ಗಳಿಸರಿಗೆ ಸಾಧ್ಯ ಉಂಡು ಒಂದು ಇನಿ ಆರೋಗ್ಯ ನೆಮ್ಮದಿ ಪನ್ಪು ನಾವು ದುಡ್ಡು ಕೊರ್ದು ದೆತ್ತೊಂದಂಚಿತ ಸೊತ್ತ ಆದಿತ್ತುಂಡ ಅಂಗಡಿಡು ತಿಕ್ಕುನಂಚಿತ ಸೊತ್ತ ಆದಿತ್ತುಂದಾಂಡ ಇನಿ ನಮ್ಮ ಮಾತೆರ್ಲ ನಾಸ್ತಿಕರಾದಿತ್ತುವ ದೇವೇರ್ನ ಶ್ರದ್ಧಾ ಭಕ್ತಿ ನಮ್ಮಡೆ ಎರಡಲ ಬತ್ತದು ಅಂದು ಅಂಚಾದ ಪುನಗ ಇನಿ ನಮಕ್ ಆ ಆರೋಗ್ಯ ನೆಮ್ಮದಿಗೋಸ್ಕರ ದೇವರನ ಶ್ರದ್ಧಾ ಭಕ್ತಿನಿ ಮಲ್ತೊಂದಿಲ್ಲ ನಮ್ಮ ಮನಸ್ಸುಡೆ ಏತ್ ದುಗುಡ ದುಮ್ಮಾನಲ್ಲಿ ಇತ್ತನಲ್ಲ ದೇವರ್ನ ಸಾನ್ನಿಧ್ಯಗೋರ ಪೋಯಂದಾಂಡ ನಮ್ಮನ ಮನಸ್ಸು ಒಂದು ಶಾಂತತೆಗೆ ಬರ್ಪು ನಾವು ನಮಕ್ ಸಮಾಧಾನ ಕೊರ್ಪನೆಗೋಸ್ಕರ ದೇವಸ್ಥಾನದ ನಮ್ಮ ದೇವರ್ನ ಆರಾಧನೆನ ಮಲ್ತೊಂದು ಬರ್ಪ ದೇವರ್ನ ಆರಾಧನೆಗೆ ಮಲ್ಲ ಪೂಜೆ ಪುರಸ್ಕಾರನೆ ನಮಕ್ ಮಲ್ಕೊಡು ನಿಜ್ಜಿ ನಮಕ್ ಸಾಮಾನ್ಯ ವರ್ಗದ ಜನಕಲೆಗೆ ದೇವರನ್ನು ಒಲಿಸವನ್ನಂಚಿತ ಮಾರ್ಗ ಪಂಡ ಇನಿ ಭಜನೆದ ಮೂಲಕ ದೇವರನ ಸಾನ್ನಿಧ್ಯನ ನಮಕ್ ಐನಾತ್ ಪೊರ್ಲುದ ರೀತಿಡ್ ಒಲಿಸವನೊಲಿಗೆ ಅಂಡ ಇನ್ನಿತ್ತ ದಿನಟ್ ಭಜನೆ ಪನ್ಪು ನಾವು ಓಲುಂಡು ನಮ್ಮನೆ ನಮ್ಮ ಪ್ರಶ್ನೆ ಮಲ್ಪಡಾಪುಂಡು ಶಾಲೆಗೆ ಪೋನಗ ಶಾಲೆದ ದಿನಕ್ಲೆಡ್ ಒಂಜಿ ದಿನ ಒಂಜಿ ಪಾಠದ ಪೊರ್ತುಡು ಭಜನೆ ಪನ್ಪುನ ಕಾರ್ಯಕ್ರಮದೊಟ್ಟಿಗೆ ಜೋಕ್ಲೆದ ಧಾರ್ಮಿಕ ಚಿಂತನೆಯನ್ನು ಬೆಳೆಸವನಿತ್ತೇರು ಅಂಡ ಇನಿ ಶಾಲೆಲೆಡ್ ಭಜನೆ ಪನ್ಪುನ ಕಾರ್ಯಕ್ರಮ ಇಜ್ಜಾದ ಪೋತುಂಡು ವರ್ಷಗೊರ ಶಾರದೋತ್ಸವದ ಸಂದರ್ಭಡ್ ಶಾರದಾ ಪೂಜೆ ಮಲ್ತನೇ ಒಂಜಿ ಮಲ್ಲ ಕಾರ್ಯಕ್ರಮ ಇಲ್ಲಾಡು ಆಪುನಂಚಿತ್ನ ಭಜನೆ ಬಯ್ಯದ ಪೊರ್ತುಡು ಆಪನ ಭಜನೆ ಕೇವಲ ಭಜನಾ ಮಂಡಳಿಗೆ ಮಾತ್ರ ನಮ್ಮ ಸೀಮಿತವಾದ ಯೋಚನೆ ಮಲ್ತೊಂದಿಲ್ಲ ವಾದಿನಟ್ ನಮ್ಮ ಇಲ್ಲಾಲ್ ಬಯ್ಯದ ಪೊತ್ತುಡು ತಾಳ ತಂಬೂರಿ ಶಂಕ ಜಾಗಂಟೆದ ಶಬ್ದದೊಟ್ಟಿಗೆ ಭಜನೆ ಆವೊಂದುಂಡ ಆ ಇಲ್ಲಡೆಗ್ ಒವ್ವೇ ದುಷ್ಟ ಶಕ್ತಿಲೋ ಪೊಗ್ಗುಜಗೆ ಆ ಇಲ್ಲಡೆಗ್ ಒವ್ವೇ ಒಂಜಿ ರಕ್ಷೆ ಪನ್ಪುನೇನು ದಿವೊಡು ಇಜ್ಜಿಯಿಂದ ನಮ್ಮ ಹಿರಿಯಾಕ್ಲಿ ಪನ್ನೊಂದುಲ್ಲೇರು ಅಂಡ ಭಜನಾ ಸತ್ಸಂಗಗ್ ನಮ್ಮ ಈ ಭಾಗಡ್ ಜಾಸ್ತಿ ಒಲವು ಕೊರ್ದು ಭಜನೆಗೆ ನಮ್ಮ ಜಾಸ್ತಿ ಪ್ರೋತ್ಸಾಹ ಮಲ್ಪಲೇಕಾವಡು ಭಜನಾ ಸತ್ಸಂಗ ಅನ್ಪನ್ನಾಗ ಎಂಗೊಂಜಿ ಘಟನೆ ನೆನಪ ಒಂದುಂಡು ಇಂಚಿಪಾಡ್ ಒಂಜಿ 2-3 ತಿಂಗಳಿಗೆ ದುಂಬು ನಮ್ಮ ಸ್ಥಳೀಯವಾಯಿನ ಒರಿ ಧಾರ್ಮಿಕ ಮುಖಂಡರು ಸಾಮಾಜಿಕ ಕಳಕಳಿ ಪುನಂಚಿತ್ನ ವ್ಯಕ್ತಿ ಸಮಾಜಡ್ ಮಾತಾ ಯುವ ಜನತೆಲ ಎಡ್ಡೆ ಸಾದಿಡು ಬರ್ಪಡು ಪನ್ಪುನ ಸಾಮಾಜಿಕ ಚಿಂತನೆ ಇಪ್ಪುನಂಚಿತ್ನ ವ್ಯಕ್ತಿ ಒರ ಎಂಕಲ ಆಫೀಸಿಗೆ ಪಾತೆರೆಗೆ ಬತ್ತೇರು ಆ ಪುರ್ತುಡು ಆರೆಗೊಂಜಿ ಫೋನ್ ಕಾಲ್ ಬತ್ತುಂಡು ಅಂಚಿರ್ದು ಒಂಜಿ ಅಪ್ಪೆನ ಸ್ವರ ಇನಿ ನಿಕ್ಲೆನ ಸತ್ಸಂಗ ಉಂಡ ಪನ್ಪುನ ಒಂಜಿ ಸ್ವರ ಕೇಂಡು ಅಪ್ಪಗ ಇನಿ ಉಂಡು ಇರ್ನ ಮಗನಿನಿ ಕಡಪುಡ್ಲೆ ಪಂಡೇರು ಆ ಪೊರ್ತುಗು ಆ ಅಪ್ಪೆನ ಸ್ವರ ಎಂಚ ಬತ್ತನ ಪಂಡ ಇಜ್ಜಿ ಇನಿ ಸತ್ಸಂಗ ಬರ್ಪುಜಿ ಅಯನ್ ಒಂಚೂರು ನಿಕ್ಲು ದೂರ ದೀವೋಡು
ಪನ್ಪುನ ಒಂಜಿ ಸ್ವರ ಎಂಕ್ಲಕ್ಕೆ ಆತಿಕೆಂದಾನಗ ಈ ಅಂಡೆ ಎನ್ನ ಆಫೀಸ್ ತಲ್ಪಾರ್ದು ಚೇರ್ದ ಲಕ್ಕದ ಪಿದಾಯಿ ಪೋದು ಅರಡ ಪಾತೆರಿಯರು ಅರ್ ಪಾತೆರ್ನ ಎಂಕ್ ಸರಿಯಾದ ಕೇನೊಂದುಂಡು ಅರ್ ಪನೊಂದುಲ್ಲೇರು ಇರು ದಾಯೆ ಆಯನೆ ಕಡಪುರ್ಜಿಂದ ಪನೊಂದುಲ್ಲಾರು ದಾದ ಸಮಸ್ಯೆ ಅಂಡ್ ಅರ್ ಪಂಡರಿಗೆ ಆಯಗ ಮಾರ್ಕ್ ಕಡಿಮೆ ಆತಲು ಓದರಿಗೆ ಮನಸ್ಸಿಜ್ಜಿ ಅಂಚಾದ ನಿಕ್ಲೊಟ್ಟಿಗೆ ಒಂತೆ ದೂರದಿಲ್ಲೇ ಪಂಡೆ ಮೇರೆ ಮಸ್ತ್ ಕೊರ್ತು ಅರೆಗೆ ಎಡ್ಡೆ ಒಂಜಿ ಬೋಧನೆಯನ್ನು ಪೂರ ಪಂಡ್ ಪನ್ಪನ ಕೇನುಡು ನಮ್ಮ ವಟಾರದ ಜವನೆರು ವಾರೀತಿ ಉಲ್ಲೇರು ನೀರೆಗೆ ಗೊತ್ತುಂಡಕ್ಕ ನಮಕ್ ನಮ್ಮ ಜವನೆರಿಗೆ ಇತ್ತ ಬೊಳಪುನಂಚಿತ ಜವನೆರಿಗೆ ವಾ ಗಾಳಿ ಬೀಜೊಂದುಂಡು ಪನ್ಪುನ ಗೊತ್ತುಂಡು ನಮ್ಮ ಪರಿಸರದ ಗಾಂಜಾದ ಪ್ರಭಾವ ಏತುಂಡು ಪನ್ಪುನ ಉಂಡು ಪನ್ಪ ಇರ ಗೊತ್ತುಂಡು ಪನ್ಪುನ ಶಬ್ದ ಅರೆಗೆ ಜೋರ್ಡು ಪನ್ಪುನಂಚಿತ್ನ ಶಬ್ದ ಎನ್ನಕ್ಕೆ ಬಿಕ್ಕಲಕ್ಕೆ ಏನೊಂದುಂಡು ಫೋನ್ ದೀದ್ ಬತ್ನಾರು ಏನಡ ಆ ವಿಷಯನ ಪ್ರಸ್ತಾಪ ಮಲ್ತೇರು ದಾದ ಪಂಡ ಆ ಹುಡುಗೆ ಎಡ್ಡೆ ಒಂಜಿ ಸಂಪ್ರದಾಯಸ್ಥೆರ್ನ ಮನೆತನದ ಹುಡುಗಿ ಅಂಡ ಪಿದೈ ಬತ್ನೆರ್ದ ಬುಕ್ಕ ಒಂತೆ ಸಮಯದಿಂಚಿ ಒಂತೆ ಕುಂಡು ಪೋಕರಿದ ಜವನೆರ್ನೊಟ್ಟಿಗೆ ಗಾಂಜಾದಕ್ನೊಟ್ಟಿಗೆ ಬೆರೆಪುನೆನಿ ತೂದು ಈ ಒಂಜಿ ಎಡ್ಡೆ ಒಂಜಿ ವ್ಯಕ್ತಿ ಸಮಾಜಡ್ ಆ ನೆಕ್ ಆ ಭಾಗಾಗ ಪೋಯಿರ ಬಲ್ಲಿ ಎಡ್ಡೆ ಸಂಘಟನೆಡ್ ಬರಡು ಎಡ್ಡೆ ವ್ಯಕ್ತಿಯಾದ ಆಯ ರೂಪಿತಾವುಡು ಪನ್ಪುನ ಉದ್ದೇಶಡ್ ಒಂತೆ ಸಮಯದಿಂಚಿ ಕೇವಲ ಮೂಜಿವಾರದಿಂಚಿ ಭಜನೆದ ಸತ್ಸಂಗಗ ಆ ಹುಡುಗನ ಇಂಚಿಗೆ ಮನವರಿಕೆ ಮಂತಿನಂಚಿನ ಸಂದರ್ಭ ಈ ಒಂಜಿ ಘಟನೆನಿ ಯಾನು ಮುಲ್ಪ ದಾಯೆ ಉಲ್ಲೇಖ ಮನ್ಪೆನ್ ಪಂಡ ಅಪ್ಪೆನಕ್ಲು ನಮ್ಮ ಇನಿ ಮಸ್ತ್ ಜನ ಉಲ್ಲ ನಮ್ಮ ಜೋಕ್ಲಿನಿ ಪಿದೈ ಪೋಯರಿಂದಾಂಡ ಎಂಚಿನ ಮಲ್ತೊಂದುಲ್ಲೇರು ವಾ ಜನಕ್ಲೊಟ್ಟಿಗೆ ಉಲ್ಲೇರು ಪಂಪ ನಮಕ್ ಗೊತ್ತಿಪ್ಪುಜಿ ಐಕೋಸ್ಕರ ನಮ್ಮ ಜೋಕ್ಲೆಗೆ ನಮ್ಮ ಇನಿ ಪುಟ್ಟಿನ ತನ ಇನಿ ಬೊಳೆ ಒಂದಿಪ್ಪುನಂಚಿನ ಜೋಕ್ಲೆಗೆ ಧರ್ಮದ ಪಾಠ ಸಂಸ್ಕೃತಿಕದ ಪಾಠನ ನಮ್ಮ ಇಲ್ಲಲ್ದೆ ಶುರು ಮಲ್ಪೋಡು ನಮ್ಮ ಬುಕ್ಕ ಸಮಾಜಕ್ಕೆ ದೂರ್ಪಾಡ್ದು ಸಮಾಜದ ಹಾಳಾಯೆ ಕುಂಡು ಪೋಕರ್ನೊಟ್ಟಿಗೆ ಸೇರ್ದ ಹಾಳಾಯೆ ಪನ್ಪುನಿರ್ದಲ್ಲ ಜಾಸ್ತಿ ನಮ್ಮ ಜೋಕ್ಲೆಗೆ ಧರ್ಮದ ಪಾಠ ನಮ್ಮ ಇಲ್ಲಲ್ ಕಲ್ಪಾಯ ಅಂದಾಂಡ ಖಂಡಿತವಾದ್ಲ ಸಾಧಿ ತಪ್ಪೆರೆಗೆ ಸಾಧ್ಯ ಇಜ್ಜಿ ದಾಯಂ ಪಂಡ ಆ ಅಪ್ಪೆಗೆ ಗೊತ್ತಿತ್ತೀನಿ ಖಾಲಿ ಮೂಜಿವಾರದಿಂಚಿ ಭಜನಾ ಸತ್ಸಂಗದಕ್ನೊಟ್ಟಿಗೆ ಪೋಯಿನ ಟೈಮ್ ಮಾತ್ರ ಗೊತ್ತಾತೀನಿ ಐಕು ದುಂಬು ಏರ್ನೊಟ್ಟಿಗೆ ಇರ್ತದೆ ಎಂಚ ಇತ್ತೇರು ಪನ್ಪು ನಾವು ಈ ಅಪ್ಪೆಗೆ ಗೊತ್ತಾತಜಿ ಅಂಚಾದಿಪ್ಪುನಗ ನಮ್ಮ ಏಪಲ ನಮ್ಮ ಜೋಕ್ಲೇನು ಸನ್ನಡತೆದೊಟ್ಟಿಗೆ ಪೋಪುನಂಚಿತ ವ್ಯಕ್ತಿನೊಟ್ಟಿಗೆ ಪೋಯರಿಂದಾಂಡ ಐಕಿ ನಮ್ಮನ ವಿರೋಧ ಆಯರೆ ಬಲ್ಲಿ ಇನಿ ಭಜನೆ ಸತ್ಸಂಗ ಅನ್ಪನ್ಪ ಭಜನೆ ಆದಿಪ್ಪು ಹರಿಕತೆ ರಾಮಾಯಣ ಮಹಾಭಾರತ ಭಗವದ್ಗೀತೆ ಇಂಚಿತ್ನ ಸತ್ಸಂಗ ಕಾರ್ಯಕ್ರಮಲೆಡ್ ನಮ್ಮನ್ನು ತೊಡಗಿಸಾಯಂದಾಂಡ ನಮ್ಮ ಜೋಕ್ಲೇನು ಈ ಕಾರ್ಯಕ್ರಮಲೆಡ್ ನಮ್ಮ ಪ್ರೋತ್ಸಾಹ ಮಲ್ತಂದಾಂಡ ಖಂಡಿತವಾದಲ ವ್ಯಕ್ತಿತ್ವ ವಿಕಸನ ಆಪುಂಡೆ ಹೊರತು ಜೀವನಗ ನೈತಿಕತೆ ತುಂಬುನಂಚಿತ್ನ ಮೌಲ್ಯ ಕೊರ್ಪುನಂಚಿನ ಪಾಠ ತಿಕ್ಕುಂಡೆ ಹೊರತು ಸಮಾಜ ಘಾತುಕ ಶಕ್ತಿಯಾದ ಖಂಡಿತವಾದಲ ಆ ಜೋಕ್ಲು ಬೊಳೆಯರಿಗೆ ಸಾಧ್ಯ ಇಜ್ಜಿ ಮುಂದಕ್ಕೋಸ್ಕರ ನಮ್ಮ ಅಪ್ಪೆಲ್ಲೂ ಈ ಧಾರ್ಮಿಕ ಚಿಂತನೆ ಕೊರ್ಪುನಂಚಿತ್ನಲ್ಪ ನಮ್ಮ ಪ್ರೋತ್ಸಾಹ ಮಲ್ಪ ಹೊರತು ಅವೇಗ ವಿರೋಧ ವ್ಯಕ್ತಪಡಿಸಿದ ಬಲ್ಲಿ ಪನ್ಪನ ಒಂಜಿ ಕಿವಿ ಮಾತನು ಪನೊಂದು ನಮ್ಮ ಹಿರಿಯಾಕ್ಲು ನಮಕ್ ಒಂಜಿ ಪೊರ್ಲುದ ಧರ್ಮನು ಸಂಸ್ಕೃತಿನ ಒರಿತು ಕೊಡ್ತೇನೆ ಐತ ಪ್ರಕಾರ ನಮ್ಮ ಜೀವನ ಮಲ್ತೊಂದುಲ್ಲ ನಮ್ಮ ದುಂಬುದ ಜನತೆಗೆ ನಮ್ಮ ಹಿಂದೆನೆ ಒಂದೇ ರೀತಿಡು ಎಟ್ಟೆ ರೀತಿಡು ಬೆಳೆಸಾದು ವರ್ಗಾವಣೆ ಹಸ್ತಾಂತರ ಮಲ್ಪುನಂಚಿತ್ನ ಮಲ್ಲ ಜವಾಬ್ದಾರಿ ನಮ್ಮ ಮಿತ್ತಿಡುಂಡು ನಮ್ಮ ಇನಿ ನಮ್ಮ ಇಲ್ಲಾಡು ವಾ ರೀತಿದ ಧರ್ಮಡ್ ನಡಪುವ ವಾ ಸಂಸ್ಕಾರಡ್ ನಡಪುವನ ಅವೇನೇ ನಮ್ಮ ಜೋಕುಲು ಅನುಕರಣೆ ಮಲ್ಪಲೇಕಾಪುನು ಅಂಚಾದಿಪ್ಪುನಗ ಈ ಭಾಗಡಾಪುನಂಚಿತ್ನ ಬೇತೆ ಬೇತೆ ಸಂಘಟನೆ ಡಾಪುನಂಚಿತ್ನ ಧಾರ್ಮಿಕ ಕಾರ್ಯಕ್ರಮ ಇಪ್ಪು ಸಾರ್ವಜನಿಕ ಗಣೇಶೋತ್ಸವ ಇಪ್ಪು ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಇಪ್ಪು ವರಮಹಾಲಕ್ಷ್ಮಿ ಪೂಜೆ ಇಪ್ಪು ಬೇತೆ ಬೇತೆ ರೀತಿದ ಧಾರ್ಮಿಕ ಕಾರ್ಯಕ್ರಮ ಒವೇನು ಮಲ್ಪನ ಅವು ಕೇವಲ ಒಂಜಿ ದಿನತ್ತ ಆಚರಣೆಯಾದ ಮಾತ್ರ ಒರಿಯಂದೆ ಜೀವನದ ಮೌಲ್ಯನ ಜಿಂಜಾವುನಂಚಿತ ಕಾರ್ಯಕ್ರಮ ಆವಡು ನಮ್ಮ ಜೋಕುಲೆಗೆ ಎಡ್ಡೆ ರೀತಿದ ಸಮಾಜದ ಎಡ್ಡೆ ವ್ಯಕ್ತಿ ಅವರಿಗೆ ಪ್ರೇರಣೆ ಆವಡು ಯುವ ಶಕ್ತಿಗೆ ಒಂಜಿ ನಮ್ಮ ಧರ್ಮ ಸಂಸ್ಕೃತಿನ ಒರಿಪುನಲ್ಪ ಪ್ರೇರಣೆ ಆವಡು ಸಮಾಜದ ಶಾಂತಿ ಸಹಬಾಳ್ವೆಡು ಜೀವನ ಮಲ್ಪೆರೆಗೆ ಪ್ರೇರಣೆ ಆವಡು ಒಂಜಿ ಪೆದ್ದಿ ಅಪ್ಪೆನ ಋಣ ಬುಕ್ ಒಂಜಿ ನಮ್ಮನ್ನು ತುಂಬುದಿನ ಅಪ್ಪೆ ಭರತ ಮಾತೆನ ಋಣನು ತೀರಿಸಾವಡು ದಾಂಡ ನಮ್ಮ ಇನಿ ಸಮಾಜಮುಖಿಯಾದ ಹೃದಯ ಶ್ರೀಮಂತಿಕೆಡು ಧರ್ಮದ ಸಾದಿಡು ನಡಪುಲೇಕ ಅಖಂಡ ಭಾರತ ಸ್ವಚ್ಛ ಭಾರತ ಸ್ವಾಸ್ಥ್ಯ ಭಾರತ ಶ್ರೇಷ್ಠ ಭಾರತದ ಪರಿಕಲ್ಪನೆಗೆ ವಿಘ್ನ ವಿನಾಶಕಾಯಿನ ಗಣನಾಯಕನ ಕೃಪಾ ಕಟಾಕ್ಷ ನಟ್ಟೊಂದು ಈ ಒಂಜಿ ಕಾರ್ಯಕ್ರಮ ಸಂಸ್ಥೆದ ಮಿತ್ ಅಭಿಮಾನ ದೀದು ಎನ್ನ ನೀಡೆಗೆ ಆಹ್ವಾನ ಮಲ್ತಿನ ಮಾತಾ ಸಂಘಟಕರಿಗೆ ಊರ್ದ ಮಾತಾ ಬಂಧುಲೆಗಲ ಯಾನು ಉಡಲ್ ದಿಂದಿನ ಸೊಲ್ಮೆಲೆನ ಸಂದ ಒಂದು ಎನ್ನೆರಡ್ಡು ಪಾತೆರವರ್ದು ವಿರಮಿಸವೆ ಸರ್ವೇ ಜನ ಸುಖಿನೋ ಭವಂತು. ಒವೇ ಒಂದು ಸಂಘಟನೆಯನ್ನು ಸುರು ಮಲ್ಪನು ಭಾರಿ ಸುಲಭ ಆಡವಿನ ನಿರಂತರವಾದ ಎಡ್ಡೆ ರೀತಿಯ ನಡೆದಂದು ಪೋಪು ನಾವು ಭಾರಿ ಕಷ್ಟ ಅಂಚಿನಲ್ಪ ಮುಲ್ತ ಸಮಿತಿದ ಸದಸ್ಯರ್ನಕಲು 1 ವರ್ಷ 2 ವರ್ಷತ್ತು
ಸಾರ್ಥಕ 25 ವರ್ಷದ ಯಶಸ್ವಿ ಪಯಣುಡು ಇನ್ನು ಬೆಳ್ಳಿ ಹಬ್ಬದ ಸಂಭ್ರಮದ ಬಾಕಿಲಿಡು ಉಂತುದೇರು ಪಂಡ ನೆತ್ತ ಸಮಿತಿದ ಸದಸ್ಯರಿಗೆ ಮಾತ್ರ ಸುರುಟಾದು ಎನ್ನ ಅಭಿನಂದನೆಯನ್ನು ಕೊರೊಂದುಲ್ಲೆ. ನಮ್ಮ ಅಷ್ಟಮಿ ಆಚರಣೆ ಮಲ್ಪುವ, ಚೌತಿ ಆಚರಣೆ ಮಲ್ಪುವ, ಶಿವರಾತ್ರಿ ಮಲ್ಪುವ, ನಮ್ಮ ಹಿಂದೂ ಧರ್ಮದ ಪ್ರಕಾರ ಬೇತೆ ಬೇತೆ ಪರ್ಬಲೇನು ನಮಗೆ ಬೋಡಿತಿಲಕ ಆಚರಣೆ ಮಲ್ಪುವ. ಅಷ್ಟಮಿ ದಾನಿ ಶ್ರೀಕೃಷ್ಣ ದೇವರೇನು ಪುಗರ್ವ, ಚೌತಿ ದಾನಿ ಗಣಪತಿ ದೇವರೇನು ಪುಗರ್ವ, ಶಿವರಾತ್ರಿ ದಾನಿ ಶಿವದೇವರೇನು ಪುಗರ್ವ. ಆಂಡ ಈ ಆಚರಣೆದ ಪಿರೌಡಿತ್ಯನ ಎಡ್ಡೆ ಅಂಶಲೇನು, ಈ ದೇವರನ ಬಗ್ಗೆ ಒಪ್ಪುನ ಎಡ್ಡೆ ವಿಷಯలను ನಮ್ಮ ನಿತ್ಯ ಜೀವನೋಡು ಏತ ಅನುಷ್ಠಾನವು ಕನಪ್ಪ ಏತ ಆಚರಣೆ ಮಲ್ಪ ಪನ್ಪುನ ಪ್ರಶ್ನೆ ಇತ್ತೆ ಮಸ್ತ್ ಜನ ಪನೊಂದುಲ್ಲೇರು ನಮ್ಮ ಜೋಕ್ಲೆಗೆ ಜವಣೆರೆಗೆ ಭಕ್ತಿ ಇಜ್ಜಿ, ಶ್ರದ್ಧೆ ಇಜ್ಜಿ, ದೇವರ ನಿಮಿತ್ತ ಶ್ರದ್ಧೆ ಇಜ್ಜಿ, ದೇವಸ್ಥಾನಕ್ಕೆ ಹೋಗ್ಪುನ ಕ್ರಮ ಇಜ್ಜಿ, ದೇವರಿಗೆ ಅಡ್ಡಬೂರ್ನ ಕ್ರಮ ಇಜ್ಜಿ ಎಂದು ಆಣ ನೆಟ್ಟು ಜೋಕುಲ್ನ ವಾ ತಪ್ಪುಲ ಹಿಂಗೆ ತೋಜಿಜಿ ರೇಷ್ಮ ಪಂಡಿಲಕನೆ ಇಲ್ಲದ ಹಿರಿಯಕುಲು ಆನನ್ನ ಸಂಸ್ಕಾರ ಕೊರ್ದು ಬುಲೆಪಣ ಮಾತ್ರ ಅವು ಬರ್ಪಿನಿ ಜೋಕ್ಲೆಗೆ ಎಲ್ಲಿಯಪ್ಪನಗನೇ ಇನ್ನೇನು ಕಲ್ಪಣ ಮಾತ್ರ ಅವು ಬರ್ಪನತ್ತಂದೆ ಮಲ್ಲಾಯಿ ಬೊಕ್ಕ ವರಾನೆ ಬರೆಯರ ಸಾಧ್ಯ ಇಜ್ಜಿ ಅಂಚಾದವು ಇಲ್ಲದ ಕಲ್ನ ತಪ್ಪು. ಒಂಜಿ ಪಾತೆರಂಡು ಮನೆಯೇ ಮೊದಲ ಪಾಠಶಾಲೆ, ತಂದೆ ತಾಯಿಗಳೇ ಮೊದಲ ಗುರುಗಳು ಮಣ್ಣುದು. ಆಂಡ ಎತ್ತೆ ಮನೆ ಎಂಬ ಪಾಠಶಾಲೆಡು ತಂದೆ ತಾಯಿ ಪನ್ಪನ ಗುರುಕುಲು ದಾದ ಮಲ್ತೊಂದುಲ್ಲ ನಮ್ಮ ಎಲ್ಲಿಯ ಜೋಕುಲ್ನ ತರೇಟೆ ಈ ಮಲ್ಲಾಯಿ ಬೊಕ್ಕ ಎಡ್ಡೆ ಸಂಬಳ ಬರ್ಪಿನ ಕೆಲಸವು ಸೇರೋಡು ಪನ್ಪಿನ ಒಂಜಿ ಆದರ್ಶವನ್ನು ತಿಂಜ ಒಂದುಲ್ಲ. ನಮ್ಮ ಎತ್ತ ಹಳ್ಳಿದ ಪರಿಸರೋಡು ಇತ್ತಂದಲ್ಲ ವಾ ಇಲ್ಲಡ್ಲ ದುಂಬುದ ಲೆಕ್ಕ ಕಾಣೆದ ಪೊರ್ತು ವಾ ಅಪ್ಪನ ಬಾಯಿರ್ದಿಲ್ಲ ಮಗ ತೋಟ ಕಂಡು ಒಂಜಿ ಸುತ್ತು ಪೋದುವತ್ತನ ಕೆದುಟಿ ಏತು ನೀರುಂಡು ಗುಯಲ್ಡಿ ಏತು ನೀರುಂಡು ಅಜ್ಜರಿಗೆ ದಾದ ಬೋಡು ಕೇಂಡನ ಕಿದೆಗೆ ಪೋದು ಪೆತ್ತೊಲೇನು ಬುಡಿಯನ ಕೋರಿಗೆ ಬಾರ್ ಪಾಡಿಯನ ಒಂದು ಒವ್ವಾಂಡಲ ಒಂಜಿ ಪ್ರಶ್ನೆ ಉಂಡ ನಮ್ಮ ಪುರ ಎಲ್ಲಿಯಪ್ಪನಾಗ ಏನೇನು ದಿನನಿತ್ಯ ಮಲ್ತೊಂದಿನಕುಲ್ಲ ಅಕಲ್ನ ಪ್ರಶ್ನೆ ಬರ್ಪಿನೇರು ದುಂಬು ನಮ್ಮ ಕೆಲಸ ಒಂದಿತ್ತನು ನಮ್ಮ ದಾದ ಆಲ್ತೊಂದುಲ್ಲ ಓದು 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 ಪನ್ಪುನ ನೆಟ್ಟು ಇನಿ ಮಸ್ತ್ ಮಾರ್ಕ್ ದಿಪ್ಪೊಡು ಇನಿ ಪೂರ ಕಾಣೆ ಲಕ್ಕೆ ಲೆಕ್ಕನೆ ಶುರು ಆಪುಂಡು ಓದು ಓದು ಪನ್ಪುನ ಪೂರ ರೈಟ್ ಆವೋಡು ಮಲ್ಲ ಅವಡು ಮಲ್ಲಾದ ಎಡ್ಡೆ ಜನ ಅವಡು ಎಡ್ಡೆ ಜನ ಪನ್ಪುಜ ಮಲ್ಲ ಕಾಸ್ತ ಜನ ಅವಡು ಅಂಚ ಪನ್ನೊಂದುಲ್ಲ ಜೋಕ್ಲೆಗೆ. ಈ ಮಂತ್ರದ ನಡುಟು ಜೋಕ್ಲೆಗೆ ನಮ್ಮ ಇಲ್ಲದ ರೀತಿ ನೀತಿ ಸಂಸ್ಕಾರ ಧಾರ್ಮಿಕತೆ ಬಗ್ಗೆ ಮನುಷ್ಯರನ್ನ ನಡುಟುಪುನ ಸಂಬಂಧದ ಬಗ್ಗೆ ನಮ್ಮ ಮಲ್ಪೊಡಾಯನ ಎಡ್ಡೆ ಕೆಲಸ ಮಲ್ಪುನ ಎಡ್ಡೆ ಕೆಲಸದ ಬಗ್ಗೆ ಜೋಕ್ಲೆಗೆ ತೀರ್ಪವನ್ನ ಕುಲಿಯರುಲ್ಲೇರು. ನಮ್ಮ ಒಂದುವೇ ಗುಂಗುಡುಲ್ಲ ಜೋಕ್ಲೇನ ಪರಿಸರ ಹೊಡೆದು ಅಕಲ್ನ ಇಲ್ಲದ ಪ್ರಾಣಿ ಪಕ್ಷಿಲಿಡ್ದು ಜಾಲೆಡಿತ್ತಿನ ಮರಕ್ಲಿಡ್ದು ಕಂಡ ತೋಟಲಿಡ್ದು ದೂರದಿ ಒಂದಿಲ್ಲ ಒವೇ ಒಂಜಿ ಎಲ್ಲೇ ಜೋಕೊಡ್ಲ ಇತ್ತ ಕೇಳ್ನೆ ಮಲ್ಲಾಯಿ ಬೊಕ್ಕ ಎಂಚಿನ ಅಪ್ಪ ಮಗ ಅಂದು ಟಪ್ಪ ಉತ್ತರ ಬರ್ಪನೆ ಡಾಕ್ಟರ್ ಆಪೆ ಇಂಜಿನಿಯರ್ ಆಪೆ ಪೈಲಟ್ ಆಪೆ ಅಂದು ಓಲಾಂಡ ಲಾಭಾಲ ಯಾನು ಟೀಚರ್ ಆಪೆ ಯಾನು ಪೊಲೀಸ್ ಆಪೆ ಪಂಡ ನಮಕ್ಕೆ ಒಂಜಿ ಅಪಸ್ವರಕ್ಕೆ ಏನಿಲ್ಲ ಕಾಪುಂಡು ದಯಪಂಡ ಅಂಚಿನ ಉತ್ತರ ಬರ್ಪಿನಿ ಭಾರಿ ಕಮ್ಮಿ. ನಮಗೂ ಗೊತ್ತುಂಡು ಖಾಲಿ ಡಾಕ್ಟರ್ಸ್ ಎಂಜಿನಿಯರ್ಸ್ ನಮ್ಮ ದೇಶ ಉದ್ಧಾರ ಆಪುಜಿ ಎಂದು ತರಸಮದಂತಿನ ಇಂಜಿನಿಯರ್ ಬಿಲ್ಡಿಂಗ್ ಮಗಿಪ್ಪೆ ತರಸರಿದಂತಿನ ಇದ್ದೇ ಕೆಲವು ಜೀವಲೇನು ದೆಪ್ಪೆ ಅಣ್ಣ ದಾಯ ಪನ್ಪೆ ಪಂಡಿಂಡ ನಮ್ಮ ಇತ್ತದ ಪರಿಸ್ಥಿತಿ ಅಂಚಾತನು. ನಮ್ಮ ಜೋಕ್ಲೇನು ಓದು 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 ಕಾಂಡೆ ಲಕ್ಕಿನ ಹಿಡ್ದಿಂಚು ಸುರು ಮಲ್ಪುವ ನಮ್ಮ ಜೋಕುಲುವನು ಓದು ಓದು ಪನ್ಪ ಮುಂಕಡ ಬೈಡ ತಿನ್ಪವ ಆತನಗ ಸ್ಕೂಲದ ಬಸ್ಸ ರಿಕ್ಷಾನ ಬರ್ಕೊಂಡು ಕಡಪುರುವ ಬೈಯಡು ಜೋಕುಲು ಬಚ್ಚಿಲ್ಡು ಬತ್ತಿನೇ ಒಂಜಿ ಚೂರು ಬಂಜಿ ಪಾಡುವ ಐಕ್ಲೇನ್ ಕೂಡ ಹೋಮ್ ವರ್ಕ್ ಅಂದು ಕುಲ್ಲವ. ಕೆಲವು ಜೋಕುಲು ಹೋಮ್ ವರ್ಕ್ ಮಲ್ಪ ನಲ್ಪನೆ ನಿದ್ರೆ ಮಲ್ತದ್ದು ಜೆಪ್ಪುವ ಅಡೆಗೆ ಮಂದಿರ ಪಾಡ್ದು ಜಬ್ಡವನ ಇಲ್ಲೆಲ್ಲ ಉಂಡು. ಕಾಂಡೆ ಲಕ್ಕದ ಪಿರ ಓದು ಓದು ಕುಡ ಪಿದಾಡುನು ಕೂಡ ಬರ್ಪುನಿ ಒಂದುವೇ ಜೋಕ್ಲೇನ ಯಂತ್ರದ ಲೆಕ್ಕ ನಮ್ಮ ಯೂಸ್ ಮಲ್ತೊಂದಿಲ್ಲ ವಿನಃ ಜೋಕ್ಲೆಗೆ ನಮ್ಮ ಇಲ್ಲದ ಆಚಾರ ವಿಚಾರವನ್ನು ಕಲ್ಪ ಹೊಂದಿಜ್ಜ. ಜೋಕ್ಲೆಗೆ ಇಲ್ಲಡಿ ಏರುಲ್ಲೇರು ಏರು ಬೈದೇರು ಏರು ಪೋತೇರು ಇಲ್ಲದ ನಾಯಿ ಪುಚ್ಚೆ ಅವೇ ಪಿದ ಹಿಡಿತಿನ ತೋಟ ಕಂಡ ಇನ್ನೇನು ಓಲ ಒಂದು ಸಂಭ್ರಮ ಮಲ್ಪನ ಗುಣನು ನಮ್ಮ ಜೋಕ್ಲೆಗೆ ಕಲ್ಪ ಹೊಂದಿಜ್ಜ. ಇನ್ನು ಮುಲ್ಪಲ್ಲ ಕೆಲವು ಜೋಕುಲು ಬತ್ತಿತ್ತಂಡಲ್ಲ ಕೆಲವು ಅಪ್ಪನಕುಲು ನೆರೊಂದೆ ಬತ್ತುಪ್ಪಿರು ಹೋಮ್ ವರ್ಕ್ ಕಂಪ್ಲೀಟ್ ಆತಿಜಿ ಇಡೆ ಬೈದ ಅಂದು ಕೆಲವು ಜೋಕ್ಲೆ ಬಂದುಪ್ಪಿರು ಎಲ್ಲ ಕಾಣಲಕ್ಕದು ಹೋಮ್ ವರ್ಕ್ ಕಂಪ್ಲೀಟ್ ಮಲ್ತಿದ್ದೆ ಪೋಡುಂದು ಈ ಬಾಲಿಗೆ ಹೋಮ್ ವರ್ಕ್ ಆತಿಜಿ ಪನ್ಪಿನ ಒಂಜಿ ಕಟ್ಟಿಟ್ಟು ಮಂಡೆ ಬೆಚ್ಚ ಆಯ್ತೆಡಿಟ್ಟು ಎಲ್ಲ ಅಮ್ಮನ ಟೀಚರ್ನ ನೆರಡೆ ಪೆಟ್ಟು ತಿನ್ನೋಡು ಪನ್ಪುನ ಮಂಡೆ ಬೆಚ್ಚದ ನಡುಟು ಮುಲ್ಪ ಕುಲ್ಲುಂಡಲ್ಲ ಐಕಿ ಇದೇನು ಸಂಭ್ರಮಿಸುನ ಒಂಜಿ ಮನಸ್ಥಿತಿ ಉಪ್ಪುಜಿ ಯಾಂತ್ರಿಕವಾದ ಐಕಲ್ನ ಮನಸ್ಸುಪ್ಪುನು ಒಂದುವೇ ನಮ್ಮ ಪೂರ ನಿಕ್ ಪ್ರಾಬ್ಲಮ್ಗೆ ಸಂಕಷ್ಟಗಳಿಗೆ ಕಾರಣ ಆದುಪ್ಪುಂಡು. ಜೋಕ್ಲೆಗೆ ನಮ್ಮ ರೀತಿ ನೀತಿನ ತಿರ್ಪನಗ ಅವಿನ ಸರಿಯಾದ ಒಂಜಿ ಕ್ರಮೊಟ್ಲ ತಿರ್ಪೋಡು ದಾಯೆ ಆಚರಣೆ ಮಲ್ಪುವ
ಇಂಚಿನ ದೇವರಿನ ವೈಶಿಷ್ಟ್ಯತೆದಾದ ದಯಪಂಡ ಜೋಕುಲು ದುಂಬುದಲ್ಲ ಕತ್ತು ನಮ್ಮ ದುಂಬುದಕ್ಕುಲು ಹಿರಿಯಕ್ಕುಲು ಪಣ್ಣಿನ ಬಾರಿ ಭಕ್ತಿಡು ಪೋಡಿಗೆಡು ನಂಬುದು ಕೈ ಮುಗಿದು ಒಂದು ಮಲ್ತೊಂದಿತ್ತ ಅಣದ ಇತ್ತ ಜೋಕುಲು ಪ್ರತಿಯೊಂಜಕ್ಲ ನಮ್ಮಡ ಪ್ರಶ್ನೆಗೆ ಏನು ಇರು ಆ ಪ್ರಶ್ನೆಗೆ ಎನ್ನಾಗ ಈಗ ತಕ್ಕ ನಮ್ಮ ಸಮರ್ಥನೆ ಕೊರೋಣ ಮಾತ್ರ ಅಕಲ್ನ ಮನಸ್ಸಿಡವು ಶಾಶ್ವತವಾದ ನೆಲೆ ಉರುಳು ಇಜ್ಜಿಡ ಅಕಲ್ ನಮ್ಮಡ ತರ್ಕ ಪಾತೆರರು ಶುರು ಮಲ್ಪಿರು ಓವೇ ಒಂಜಿ ಆಚರಣೆ ಮಲ್ಪುನಾಗ ಭಂಗ ಅನಗ ಅತ್ತನ್ನ ಉರು ಅನಗ ಕೇನ್ವೀರ ಅವು ಅಂಚ ಮಲ್ತಂಡದಾನೆ ಅವು ಇಂಚ ಮಲ್ತಂಡದಾನೆ ಅವು ಅಂಚ ಮಲ್ತಿಜಿಟ್ಟದಾನೆ ನಿಖಲ್ನ ಪುರ ಮೂಢನಂಬಿಕೆ ಅವು ಒಂದು ಐಕ್ಯ ನಮ್ಮ ಅವಕಾಶ ಕೊರಿಯರ ಬಲ್ಲಿ ನಮಕ್ ಕೆಲವು ಮಾತೆರೆಗ್ಲ ಮಾತ ವಿಷಯ ಎಲ್ಲ ಗೊತ್ತುಪ್ಪುಜಿ ಆ ನಾವೇನು ತೆರಿಯೋನ್ನ ಇಂಟ್ರೆಸ್ಟ್ ಲೈತೆ ನಮಕಲ್ಲ ಇಜ್ಜಿ ಈ ಮೊಬೈಲ್ ಪತ್ತದ ಜೋಕ್ಲೆಂಗ ನೆರ್ಪ ನಮ್ಮ ಅಪ್ಪೆಲ್ಲ ಮೊಬೈಲ್ಗುಳ್ಳುಂಡ ಪೊರ್ತು ಪೋಯಿ ನನಗೆ ಗೊತ್ತಾಪಿಜಿ ಜೋಕ್ಲೆ ನೆರ್ಪುನಿ ಮಾತ್ರ ನಮ್ಮಲ್ಲ ಮಲ್ಪುನ ಅಂಚೆನೆ ಅಂಚಾದಿಪ್ಪನಾಗ ಜೋಕ್ಲೆಗೆ ಒವೇ ಒಂಜಿ ವಿಷಯ ಪನ್ನಾಗ ಅವಿನ ಸರಿಯಾದ ಪಣ್ಣೆಣ್ಣ ಮಾತ್ರ ಆಕ್ಲೆಗೆ ಅರ್ಥ ಆಪುನಿ ಅಜ್ಜ ಹಾಕಿದ ಆಲದ ಮರಕ್ಕೆ ನೇಣು ಹಾಕುವುದೊಂಜಿ ಪಾತೆರಕ್ಕೆ ಎಂದುಪ್ಪರ ದುಂಬುದಕ್ಲು ಒವೇ ಒಂಜಿ ಪಾತೆರ ಒಂಜಿ ಆಚರಣೆ ಒಂಜಿ ಗಾದೆ ಪಾತೆರ ಪಣ್ಣೆಂಡಲ್ಲ ಐತ ಪಿರೋಡೊಂಜಿ ವಿಶಾಲವಾಯಿನ ಅರ್ಥ ಒಪ್ಪುಂಡು ಒಂಜಿ ಎಲ್ಲಿಯ ಕತೆ ಪಂಡದೆ ಅನ್ನ ಪಾತೆರನು ಉಂತವೆ ಒಂಜಿ ಇಲ್ಲಡು ಅಕ್ಲ ವರ್ಷದ ಒಂಜಿ ಪೂಜೆಗೆ ಪುಚ್ಚೆನ ಬಕ್ಕದೊಲೈ ಪಾಡಂದೆ ಅವು ಪೂಜೆ ಆಪುಜಿ ಜೋಕುಲು ಪ್ರತಿ ವರ್ಷಲ ಕೇನುವ ಹೌದಾ ಇಂದೊಂಜಿ ದಿನ ನಮ್ಮ ಇಲ್ಲದ ಪೂಜೆಗೆ ಪುಚ್ಚೆನ ಬಕ್ಕದೊಲೈ ಪಾಡುನೊಂದು ಮಲ್ನಕಲ್ನ ಉತ್ತರ ಅಧಿಕ ಪ್ರಸಂಗ ಪಾತೆರುಚ್ಚಿ ಅವು ದುಂಬೂರ್ದಿಂಚಿ ನಡತೊಂದು ಬೈದಿನ ಕಟ್ಟು ಬಾಯಿ ಮುಚ್ಚಿದು ಕೈ ಮುಗಿದು ದೇವರಿಗೆ ಅಡ್ಡ ಬಿಡ್ದು ಪೋಲ ಅಂದು ಜೋಕುಲ್ನ ಇಂಟ್ರೆಸ್ಟ್ ಅಡೆಗೆ ಉಂತಾವೆ ಒಂದು ನಿಜವಾದ ದಾದಾತಿನ ಪಂಡ ಭಾರಿ ದುಂಬು ಒಂಜಿ ನೂತಯ ವರ್ಷದ ದುಂಬು ಅಕಲ್ನ ಇಲ್ಲಡ ಪೂಜೆದ ಕಾರ್ಯ ಮಲ್ಪುನಾಗ ಪೂಜೆಗೆ ಬಲಸನ ಭಕ್ಷ್ಯಲೆಗೆ ಇಲ್ಲದ ಪುಚ್ಚೆ ಗಡಿಗಡಿಗೆ ಬತ್ತದ ಬಾಯಿ ಪಾಡ್ನೇನು ಗಿಡತದ ಸಾಕಾನಾಗ ಇಲ್ಲದ ಹಿರಿಯರ ಬಂಡೇರಿಗೆ ಅವೇನು ಕೊಣದೊಂಜಿ ಕೋಣೆಡು ಕೂಡು ಪಾಡ್ಲೆ ಅತ್ತನೊಂಜಿ ಮಕ್ಕಳು ಬಕ್ಕದೊಲ್ಲೈ ಪಾಡ್ದು ಮಿತ್ತು ದುನ್ನದಿದ್ದು ಬಲ್ಲೆ ಎಂದು ಇಲ್ಲದ ಹಿರಿಯ ಮಗೆ ಅವೇನು ಕೊನೆಯರು ಬಕ್ಕದೊಲ್ಲೈದಿದ್ದು ಬತ್ತಿರು ಪೂಜೆ ಆಂಡ್ ಬೊಕ್ಕ ಬುಡಿಯರು ಮಗತ ವರ್ಷ ನಾನು ಈ ಪುಚ್ಚೆ ಸುರುಟೆ ಉಪದ್ರ ಗೊರ್ಪಿನ ಬೊಡ್ಚಿ ಬಂಡೇರು ಮಗೆ ಕೊನದು ಸುರುಟೆ ಅವೇನು ಬಕ್ಕದೊಲ್ಲೈ ಪಾಡ್ದು ಇದು ಬತ್ತಿರು ಒಂದು ಇಂಚೆನೆ ನಡತ್ತದು ಇಲ್ಲಡು ಉಪದ್ರ ಹೊರಂದಿನ ಪುಚ್ಚೆ ಎತ್ತನೆಲ್ಲ ಅವೇನು ಕೊನದು ಬಕ್ಕದೊಲ್ಲೈ ಮಾಡಿ ಒಕ್ಕನೆ ಪೂಜೆ ಶುರು ಮಲ್ತೊಂದಿತ್ತೀರು ಒಂದು ಓಡೆ ಮುಟ್ಟ ನಡತನ ಬಂಡ ಇಲ್ಲಡು ಪುಚ್ಚೆ ಇಜ್ಜಿಡ ಬರಿತ ಇಲ್ಲದ ಪುಚ್ಚೆನ್ ಕಂತದ್ದು ಬಕ್ಕದೊಲ್ಲೈ ಮಾಡಿ ಒಕ್ಕನೆ ಇಲ್ಲಡು ಪೂಜೆ ಶುರು ಮಲ್ತೀರು ಗೊತ್ತಲ್ಲ ಒಂಜಿ ನಂಬಿಕೆನೆ ನಮ್ಮ ಮೂಢನಂಬಿಕೆ ಅದು ಎಂಚ ಮಲ್ತ ಅವು ಉಪದ್ರ ಕೊರ್ಪುಂಡು ಬಾಯಿ ಪಾಡೋಣ ಪಂಪಿನ ಕ್ರಮಕ್ಕೂ ದುಂಬುದಕ್ಕಲು ಮಲ್ತದೆ ನಾವು ಒಂಜಿ ಉಂದು ಅವೇನೇ ಮಕ್ಕಳು ಆಚರಣೆ ಮಲ್ತೊಂದಿತ್ತ ಜೋಕುಲಿಗೆ ಎನ್ನಾಗಕ್ಲಿಗೆ ಆಯ್ತ ಮೂಲದಾದ ಅಂದ್ ಗೊತ್ತಿಜ್ಜಿ ಅವು ದುಂಬುಡ್ದಿಂಚಿ ನಡತೊಂದು ಬೈದಿನ ಅಂದ್ ಪಣ್ಣೊಂದುಲ್ಲೇರು ಅಂಚಾದ ನಮ್ಮ ಓವೇ ವಿಷಯಕ್ಕೆ ಎನ್ನಾಗಿತ್ತೆ ಹಾಕ್ಲಿಗೆ ದಾದಾತಂದು ಅವು ಪುಚ್ಚೆನ ಬಕ್ಕದುಲಾಯಿ ಪಾಡಂದೆ ಪೂಜೆ ಮಲ್ತನಾಂಡ ಪೂಜೆದ ಸಂಪೂರ್ಣ ಫಲ ಪ್ರಾಪ್ತಿ ಆ ಪೂಜೆ ಪನ್ಪು ನಡೆ ಮುಟ್ಟ ಅಕುಲು ನಮ್ಮೊಂದು ಬೈದೇರು ಅಂಚಾದಿಪ್ಪುನಾಗ ನಮ್ಮ ಜೋಗ್ಲೆಗೆ ನಮ್ಮ ನೆತ್ತ ಬಗ್ಗೆ ಸಂಪೂರ್ಣ ಪ್ರತಿಯೊಂದು ಆಚರಣೆದ ಬಗ್ಗೆ ನಮ್ಮ ವಾನಮ್ನ ಪೂಜೆ ಮಲ್ಪುವ ವಿಧಿವಿಧಾನದ ಬಗ್ಗೆ ಸರಿಯಾಯಿನ ಮಾಹಿತಿ ಕೊರೋಡು ಎಲ್ಲೇ ಜೋಕ್ಲೆಗೆ ಅಂಚಾಣ ಮಾತ್ರ ನಮ್ಮ ಜೋಕ್ಲೆಡ ಒಂಜಿ ಧಾರ್ಮಿಕತೆ ಬಗ್ಗೆ ದೇವರನ ಬಗ್ಗೆ ಶ್ರದ್ಧೆ ನಂಬಿಕೆ ಬರೆಯರೆ ಸಾಧ್ಯ ಬೊಕ ಇಂಚಿನ ಸಾರ್ವಜನಿಕ ಉತ್ಸವದ ಒಂಜಿ ಅಗತ್ಯತೆದ ಬಗ್ಗೆ ಪಾತಿರೋನಾಂಡ ಇಂಚಿನ ಉತ್ಸವದ ಮುಖಾಂತರ ನಮ್ಮ ದಿನನಿತ್ಯದ ಜಡತ್ವ ಬೋದು ನಮ್ಮ ದೇಹದೊಂಜಿ ಹೊಸ ನಮ್ನದ ಲವಲವಿಕೆ ಬರ್ಪುಂಡು ಇಂಚಿನ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ಪೊಡ್ಡ ನೆತ್ತ ಪಿರೋಡು ಏತ್ ಜನ ಪೊರ್ಲುಡೆ ಪಾಲ್ದೆ ತೊಂದುಪ್ಪಿರಂದು ನಮ್ಮ ಎನ್ನೊಲಿ ಅಪಗ ಒಂಜಿ ಒರಿಯನೊರಿಯಾಗ ಸಹಕಾರ ಕೊರ್ಪುನಂಚಿನ ಮನೋಭಾವನೆ ಬೆಳೆಯರ ಸಾಧ್ಯ ಉಂಡು ನಮ್ಮ ಬಂಧು ಮಿತ್ರರಿನ ಇಷ್ಟ ಗೆಳೆಯರೇನು ಪೂರ ಒಂಜ ಒಟ್ಟಾಪಿನ ಸಾಧ್ಯತೆ ಉಂಡು ನಮ್ಮ ನೆರೆಕರೆದೊಟ್ಟಿಗೆ ಮಸ್ತ್ ದಿನೋಡ್ದಿಂಚಿನ ಎಲ್ಲೆಲ್ಲೆ ವಿಷಯದ ಮನಸ್ತಾಪ ಸಿಡುಕು ಪೂರ ಪೋದು ನಮ್ಮ ಸಂಬಂಧದ ನವೀಕರಣ ಆಪುನ ಚಾನ್ಸಸ್ಲುಂಡು ಅಣ್ಣ ಒಂಜಿ ಬಂದಲೆ ನಮ್ಮ ಪ್ರೀತಿನ ಮದತದ ಮಲ್ಪುನ ಓವೇ ಆಚರಣೆ ಧರ್ಮ ಆಚರಣೆ ವ್ಯರ್ಥ ಅರ್ಥಹೀನ ಅಂಚಾದ ನಮ್ಮ ಜಾತಿ ಧರ್ಮ ಮತಕ್ಲೇನು ಪೂರ ನಮ್ಮ ಇಲ್ಲಾಗ ಸೀಮಿತ ಮಲ್ತದು ಪಿದಾಯಿ ಬಂದಾಗ ನಮ್ಮ ಪೂರ ಮನುಷ್ಯರು ಪನ್ಪುನೇನು ನೆನೆಪುಡುದಿದು ಪ್ರೀತಿ ಪನ್ಪುನ ರೆಡ್ ಅಕ್ಷರೋಡು ಮಾತೆರ್ನ ಮನಸ್ಸಲ್ನ ಉಲ್ಲಾಸ ಮಲ್ಪರೆ ಪ್ರಯತ್ನ ಬರ್ಕ ಅಂಚಾಣ ಮಾತ್ರ ನಮ್ಮ ಇಂಚಿನ ಈತ ಬಂಗೋಡು ಮಲ್ಪುನ ಈತ ಪುರ್ಲುದ ಕಾರ್ಯಕ್ರಮ ಗೊಂಜಿ ಪುರ್ಲುದ ಅರ್ಥ ಬರು ಇದೇನು ಜಗತ್ತೆಲ್ಲ ಮೆಚ್ಚುಂಡು ದೇವೇರೆಲ್ಲ ಮೆಚ್ಚುವೆರು ಇನ್ನೊಳ್ಳಿ ಪದವಡು ನಡಪುನ ಇಂಚಿನ ಒಂಜಿ ಕಾರ್ಯಕ್ರಮದ ಮೂಲಕ ಈ ನಮ್ಮ ಆಶಯಲು ಮಾತ ಈಡೇರಡು ಪನೊಂದು ಎಂಕ್ ಈ ವೇದಿಕೆಡು ಒಂಜಿ ಪಾಲ್ದೆತ್ತೊನ್ನ ಅವಕಾಶ ಈ ಶ್ರೀ ಗಣಪತಿ ದೇವರನ ಅನುಗ್ರಹ ಪನೊಂದು ಮುಲ್ಪ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಅಂಚೆನೆ ನಮ್ಮ ಆಶಯಲು ಮಾತ ಈಡೇರಡು ಪನೊಂದು ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಮಾತೆರೆಗ್ಲ ಗೌರವದ ವಂದನೆಗಳು. ಈ ಪುಣ್ಯಭೂಮಿಡ ಪ್ರತಿಷ್ಠಾಪನೆ ಅದು
ಎಲ್ಲ ರಾತ್ರಿ ಮುಟ್ಟಲ್ಲ ಮೂಳು ಭಕ್ತ ಬಂಧುರೆಡ ಬರ್ತದೆ ಸೇವೆ ಪಡಿಪನ ಸ್ವಾಮಿ ಮಹಾಗಣಪತಿಗೆ ಅಡ್ಡ ಬರೋದು ಈ ಪರಿಸರದ ಮಾತ್ರ ಸತ್ಯೋಲೆ ಕೈ ಮುಗಿದು ಇನ್ನಿತ ಈ ಲೇಸದ ಅಧ್ಯಕ್ಷರಾದ ಚಂದ್ರದಾಸ್ ಪುಂಜರ ಭಿನ್ನರಾದ ಬರ್ತದೆ ನಂಗೆ ಎಡ್ಡ ರೀತಿಯ ಮದಿಪನ್ನು ಕೊರ್ನಂಚಿನ ವಿಜಯಲಕ್ಷ್ಮಿ ಪ್ರಸಾದ್ ರೇಖಲ ರೇಷ್ಮಾ ಶ್ರೀಮತಿ ರೇಷ್ಮಾ ಅಕ್ಕ ಅಂಚನೆ ಮೂಳು ನಂಗೆ ಇನ್ನಿದ ಪ್ರಸ್ತಾವನೆ ಬಂತು ಸ್ವಾಗತ ಮಂತ್ರಂಜನ ನಮ್ಮ ಪ್ರೀತಿದ ಶ್ರೀಮತಿ ಡಾಕ್ಟರ್ ರವೀಂದ್ರ ರೂಪಮೇಲೆ ಅಂಚನೆ ಎದುರುಡಿತನ ಪೂರ ಬಂಧುಲೆ ಯಾನು ಇನ್ನಿತ ಉತ್ಸವದ ಸಮಿತಿದ ಅಧ್ಯಕ್ಷರೇ ಚಂದ್ರದಾಸ್ ಪುಂಜೇರು ಯಾನು ಈ ಉತ್ಸವದ ಮೂರ್ತಿಯಾದ ಅವಳು ಪುಲ್ಲೊಡಿತಾನೆ ಅಲ್ಲಿ ಪಾತೆ ರೈತನ ಅರ್ಥ ಆಂಡಲ ನಿಕ್ಲ ಎದುರು ದಾಯಿ ಬತ್ತೆ ಅನ್ಕೊಂಡ ಸುರೂತ ದಿನ ಇನಿ ಅಧ್ಯಕ್ಷರಾದ ಚಂದ್ರದಾಸ್ ಪುಂಜೇರು ಎರಡು ಪಾತೆ ಹೊಡಿತಾನೆ ಆರು ಪಂಡೇರು ನೀನೆ ಮೌನ ಉಡುಪು ಯಾನ್ ಪಾತೆರಜ್ಜಿ ರೆಡ್ ಪಾತೆರಲ್ಲ ಇರು ಪಾತೆರಡು ಒಂದು ಪನ್ನೆಕ್ಕೆ ಕೊಡೋದು ಆರನ ಪರವಾದ ಏನು ಪಾತೆರೆ ನಿಕ್ಲ ಎದುರು ಬತ್ತು ಅನ್ಸಿದೆ ಬಂದರೆ 24 ವರ್ಷದ ತುಂಬು ನಮ್ಮ ಮೂಳು ಗಣೇಶೋತ್ಸವ ಸಮಿತಿ ಉಂಡಾನಾಗ ಏರು ಮಾತ ಹಿರಿಯರು ಇತ್ತದ ಏನಕ್ಕೆ ಇಜ್ಜೇರ ಅಕ್ಲೇನು ಸುರುಟು ನೆನತೊಂಡೆ ಅಂಚನೆ ಆ 24 ವರ್ಷಗೂ ದುಂಬು ಸುರು ಆಯರ ಏರು ಮಾತ ಕಾರಣಕರ್ತೆರ ಅಕ್ಲೆ ಪೂರ ಕೈ ಮುಗಿಪೆ ಅಂಚನೆ ಇನ್ನಿತ್ತ ಸಬ್ಜೆಕ್ಟ್ ಕರಿ ವರ್ಷದ ಗಣೇಶೋತ್ಸವದ ಪೊರ್ತುಡು ವೇದಿಕೆ ಹಿಡಿದ ಮಹನೀಯರ್ನಗಳು ಒಂಜಿ ಪಾತೆರ ಪಂಡ್ಯರು ನೀನು ಪೂರ ಅಂಜನಕಲೆ ಏರೆಲ್ಲ ಪುಣ್ಯನಕಲೆ ಪಾಡ್ದಿಜೇರ ಅಕ್ಲ ಪಂಡಿನತ್ತ ಅರ್ಥ ಅವು ದಾಯೇನ್ ಪಣ್ಣ ಅರ್ಥ ಎಂಗ್ಲಿ ಇದ್ದ ಅರ್ಥ ದಾಯಮಣ್ಣದಂಡ ಅಪ್ಪೆನಕಲ್ನ ಮನ ಮುಟ್ಟುನ ಪಾತೆರನು ಅಂದಾಂಡ ಅವು ನಿಜವಾದಲ್ಲ ಅಪ್ಪೆನಕಲ ಅವಡ ಅಂಚವಾದ ಅತ್ಯಂತ ಅರ್ಹರೆ ನಂಗೆ ಇನ್ನಿತ್ತ ಕಾರ್ಯಕ್ರಮ ಸಿಗ್ತಾರೆ ನಲ್ಲೊಂದು 2 ಜನ ಬರಡ್ತಾನೆ ಡಾಕ್ಟರ್ ಆಶಾ ಜ್ಯೋತಿ ರೈ ಬರಡ್ತಾನೆ ಆರು ಕಾರಣಾಂತರಡು ಕುಡ್ಲಡೆ ಐತೆ ಪೂಜೆ ತಲ್ಪ ಬಾಕಿ ಆದುಳ್ಳಾರೆ ಹಿಂಗೆ ಫೋನ್ ಮಾಡ್ತಾರೆ ಎದ್ದು ಬರ್ತಾ ಅನ್ನೋದು ಗೊತ್ತು ಜೇನಿಕ್ಲ ಮುಂದೆ ಪ್ಲೇ ಜಯರಾಮಣ್ಣ ಮಾಡ್ಯಾರ ಅಂಚಾದ ಇಂಕ್ಳು ಮುಂದರ್ತಂದಲ್ಲ ಬಂದಲೆ ಧರ್ಮಸ್ಥಳದ ಪೂಜ್ಯ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರೇನ ಇನ್ನಿತ್ತ ನಮ್ಮ ಈ ವರ್ಷದ 25ನೇ ವರ್ಷದ ಉತ್ಸವಕ್ಕೂ ಇಂಕ್ಳು ಪೋದು ಆರಡ ಪ್ರಾರ್ಥನೆ ಮಂತದ ಇರು ಬರೋಡು ಪನ್ಯಕ್ಕೆ ಸಂತೋಷಡು ಒತ್ತದ ಆರ ಡೈರಿಯಲ್ಲಿ ಜನಕ್ಳನ್ನ ಲೆಪ್ಪಡಾದ ಎಂಟರ್ ಮನ್ಪ್ಲೆ ಏನು ಹೇಳಿದ ಉತ್ಸವಕ್ಕೂ ಖಂಡಿತ ಬೋಡು ಅಂತ ಮಾಡಿದ ಎಂಟರ್ ಮನ್ಪಾಯರು ಮನ್ಪಾಂಡಲ್ಲ ಪಂಡೇರೆ ಎಂಕ್ಳು 3 ತಿಂಗಳು ದುಂಪು ಓದಕ್ಕೆ ಅಂಡ ಆತಾಪನೆ ಪಂಡೇರೆ ಬರ್ಪಿ ತಿಂಗಳು 1 ತಿಂಗಳು ದುಂಬು ಮಾತ್ರ ಬತ್ತದು ನಿಕ್ಕಲು ಒಂಜಿಯನ್ನ ಐದು ದೃಢ ಬಂತಲ್ಲ ದಯ ಪಣ್ಣದಂಡ ಯಾನು ಒಳು ಒಂಜಿ ಕೆಲವು ಕಾರಣಾಂತರಡು ಬರೆಯನೇ ಸಾಧ್ಯ ಜನ ಪರಿಸ್ಥಿತಿ ನನಗೆ ಬತ್ತು ಮಟ್ಟ ಸಾಧ್ಯ ಅಂಚೆ ಹೇಳಿದವರ ನಿಕ್ಕಲು ಬತ್ತು ಎರಡು ಕಡೆ ಕೊಡೋರು ದೃಢ ಪರಿಸ್ಥಿತಿ ನಿಕ್ಕಲು ಕಾಗದ ಪ್ರಿಂಟ್ ಮಾಡ್ಕೊಡು ಅಂತ ಪಂಡೇವ ಆ ಪ್ರಕಾರ ಕರಿತಿಂಗಳು ಕೂಡ ಪೋಯ ಪೂಜ್ಯ ಕಾವಂದಿರೆಗೆ ಮೈಸೂರು ದರ್ಪದೊಂದು ಸ್ವಾಮೀಜಿನ ಕಾರ್ಯಕ್ರಮ ತಪ್ಪಿಯರನ್ನೇ ಅವಂದು ನಡೆದ ಅದು ಇನ್ನಿತ ನಮ್ಮ ಈ ವರ್ಷದ ಕಾರ್ಯಕ್ರಮ ಬರ್ತೀಯರು ಅಂಚಾನಕ ನಮ್ಮ ಏರನ್ನು ಮಾತ್ರ ಇನ್ನಿತ ಸಭ್ಯಕ್ಕೆ ಲೆಪ್ಪೊಳಿ ಅಪ್ಪೆಲ್ಲ ನಂಜಿ ಲೆಪ್ಪೊಡೆ ಅಂಡ ಮುಖ್ಯ ಅದು ಏರನ್ನು ನಂಗೆ ಮಾತೆಲ್ಲ ಗೊತ್ತುಂಡು ಪ್ರತಿ ಒಂಜಿ ನಮ್ಮ ಕರ್ನಾಟಕತ್ತೆ ರಾಷ್ಟ್ರ ಮಟ್ಟುಳ್ಳ ಗ್ರಾಮಾಂತರ ಪ್ರದೇಶಗಳು ಅಪ್ಪೆನಾಡು ಅಜನ ಒಂದು ನಮ್ಮ ಜೋಕರನಾಡು ಮಾತ್ರ ಒಂಜಿ ವಿದ್ಯೆಡ ಬೊಕ್ಕ ಸಹಕಾರ ಒಂದು ಜೀವನದ ಬೇತೆ ಬೇತೆ ರೀತಿರಿ ಒಂಜಿ ಸಮಾಜವನ್ನು ಕಟ್ಟುನಂಜಿನ ಕೆಲಸ ಮಂತ್ರಂಜಿನ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಒಂಜಿ ಘಟಕ ನಮ್ಮ ಒಂದು ನಮ್ಮ ಕೋಣಾಜದ ವಲಯದ ಒಂಜಿ ವ್ಯಕ್ತಿನ ಲೆತ್ತಿನ ಅತ್ಯಂತ ಸೂಕ್ತ ಬಂದ್ರೆ ಇಂಕ್ಳು ಆಯ್ಕೆ ಮಂತದ್ದು ಕೋಣಾಜ ವಲಯದ ಲೆಕ್ಕ ಮಾತ್ರ ಹತ್ತು ನಮ್ಮ ಈ ಪ್ರದೇಶಗಳು ಉಳ್ಳಾಲ ರಾಣಿ ಹಬ್ಬಕ್ಕ ಒಂಜಿ ಪ್ರಶಸ್ತಿ ವಿಜೇತೆ ಮಾತ್ರ ಹತ್ತು ಈ ಪ್ರದೇಶಗಳು ನಮ್ಮ ಪ್ರಸಾದ್ ರೈ ದಂಪತಿಗಳು ಮನ್ಪುಂಜಿನ ಸೇವೆ ನಂಗೆ ಈ ಪ್ರದೇಶ ಜನಗಳು ನಮ್ಮ ಕೈತರದ ಕೋಣಾಜದ ಬಂದಲು ಅಕ್ಕಿನ ಸೇವೆದ ಬಗ್ಗೆ ಬಾಕಿ ಹೆಚ್ಚಾದ ತೆರೆದು ಬಂದು ಅಣ್ಣ ಅಣ್ಣ ಕೆಲವು ಕಾರ್ಯಕ್ರಮ ಲಯನ್ಸ್ ಕ್ಲಬ್ದ ಕಾರ್ಯಕ್ರಮ ಓಡು ಯಾನೆ ವಿಜಯಲಕ್ಷ್ಮಿ ಈತೆ ಇಂಜಿ ಪರಿಣತಿ ಆಯ್ನಿ ಇಂಚಿ ಅಂದ ನೆಪ್ಪನಾಗ ಇಂಗೆ ಭಾರಿ ಆಶ್ಚರ್ಯ ಉವಿ ಕಾರ್ಯಕ್ರಮ ಸಂಯೋಜನೆ ಅವಡು ವಿಶಾಲವಾದ ಅನುಭವ ಅವಡು
ಖಂಡಿತವಾದಲ ಈ ದಂಪತಿಗಳು ತಮ್ಮ ಅನುಭವ ಕೊಡದು ಸಮಾಜವು ಕೊರೊಂದುಲ್ಲ ನಮ್ಮ ವಿಚಾರ ಇದ್ದ ಅರ್ಥ ಆಪನು ಎಡ್ಡೆ ಪಾತ್ರೆಗಳು ನಂಗೆ ಮಾತೆರೆಲ್ಲ ಪೊರ್ಲು ಮೆಚ್ಚಾದೆ ಬಂದುಲೆ ದೇವರನ್ನ ಪೂಜೆಗೆ ಕೊಡ್ತಾ ಮಾತ್ರ ಅತ್ತ ನಾನು ಒಂದೇ ಪಡ್ತೋಡು ಈ ಪ್ರದೇಶದ ನಮ್ಮ ಪ್ರತಿಭೆಲಿನ ಕೆಲವು ಜನ ನಮ್ಮ ಈ ವೇದಿಕೆ ತುಯ್ಯರಳು ಐಡ್ದ ಬೊಕ್ಕ ಭಾರಿ ಪೊರ್ಲುದ ಕರಿ ಸರ್ತಿಲ್ಲ ನಂಗೆ ಕೊಂಚ ಎಡ್ಡೆ ಕಾರ್ಯಕ್ರಮ ಕೊಡ್ತಾರೆ ಮಧುಭಾಗ್ಯರ ಕನ್ನಡಕ ಸಾರಥ್ಯದ ತುಳುವೆರ ತುಡರ ಕಲಾ ತಂಡದ ಮೇಕಲ್ನ ಒಂದು ಕಾರ್ಯಕ್ರಮ ಇನಿ ಇದ್ದ ಅತ್ತಂಡ ಎಲ್ಲ ಈ ಕಾರ್ಯಕ್ರಮ ತುಯ್ಯರ ನಿಖಲ ಖಂಡಿತ ಕಾತರೊಡ್ಲ ಈ ಪೊರ್ತುಗೆ ಯಾನೆ ಹೆಚ್ಚು ಉದ್ದವ ಪೋತು ಇನಿ ಈ ಕಾರ್ಯಕ್ರಮ ಅವಡುಂದಾಂಡ ಬಂದುಲೆ ಜಯರಾಮ ಶಾಂತಿ ಅವಾರ್ಡ್ ಚಂದ್ರಹಾಸ ಪೂಂಜಾರ ಅವಾರ್ಡ್ ಡಾಕ್ಟರ್ ರವೀಂದ್ರ ಅವಾರ್ಡ್ ರವಿ ಅವಾರ್ಡ್ ರಾಜೇಶ್ವರಿ ಆದಿತ್ಯನಾಥ್ ರಾತ್ರಿ ಪಗೆಲು ಮೂಳು ಒಂಜಪ್ಪೆ ಬಾಲಿ ಲೆಕ್ಕ ಬೆನ್ಪುನಂಚಿನ ಆ ಬಂದುಲು ಅಕ್ಕನ ಬೆನ್ಪಟ್ಟು ಹೊಡೆದು ಇನಿಕ್ ನಮ್ಮ ಈ ಪ್ರದೇಶಡು ಈ ಒಂಜಿ ವ್ಯವಸ್ಥೆಲ್ಲ ಆತನ ಈ ಒಂಜಿ ವ್ಯವಸ್ಥೆ ಪ್ರೀತಿಡ್ ಮಾತೆಲ್ಲ ಒಟ್ಟು ಸೇರಿದು ಮುಲ್ಪ ಒಂಜಿ ಕಾರ್ಯಕ್ರಮ ಅವಂದ್ರ ಉಂಡು ಅಕ್ಕಲಿಗೆ ಸುರೂಟ್ ಮಾತನ್ನ ಪರವಾದಲ ಅಭಿನಂದನೆ ಪರನೊಂದು ಬಂದುಲೆ ನೆಲ್ಲ ಮುಟ್ಟಲ ನಮ್ಮ ಕಾರ್ಯಕ್ರಮ ಆಯರುಂಡು ಹೆಚ್ಚು ಉದ್ದ ಪಾತ್ರೆಯನ್ನು ಸಹಕಾರ ಕೊರ್ನ ರಡ್ಡು ಪಾತ್ರೆ ಒಂದು ಅವಕಾಶ ಮಂತ್ರಂಜಿನ ಈಗಲೇ ಮಾತಾಡ ಒಂದೊಂದು ಸಲ ಒಂದು ಎನ್ನ ಪಾತ್ರ ವಿರಾಮ ಅಂತ ಶ್ರೀ ಚಂದ್ರಸ್ಪುಂಜ ಕಿಲ್ಲುರುಗುತ್ತು ಅಧ್ಯಕ್ಷರ ಉಪಸಮಿತಿ ಇವರ ಪರವಾಗಿ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಮತ್ತು ಮಹಿಳಾ ಘಟಕ ಮತ್ತು ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ಗೌರವಾನ್ವಿತ ಅತಿಥಿಗಳಾಗಿ ಭಾಗವಹಿಸಿದ ಶ್ರೀಮತಿ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈ ಕಳ್ಳಿಮಾರು ಉಳ್ಳಾಲ ರಾಣಿ ಅಬ್ಬಕ್ಕ ಪ್ರಶಸ್ತಿ ವಿಜೇತೆ ಇವರಿಗೂ ನಮ್ಮ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಮಹಿಳಾ ಘಟಕ ಮತ್ತು ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ಇನ್ನೋರ್ವ ಅತಿಥಿಯಾದ ಶ್ರೀಮತಿ ರೇಷ್ಮಾ ಮೇಲ್ವಿಚಾರಕರು ಶ್ರೀ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ರಿಜಿಸ್ಟರ್ ಕೊಣಾಜಿ ವಲಯ ಇವರಿಗೂ ನಮ್ಮ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಮಹಿಳಾ ಘಟಕ ಮತ್ತು ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ಜಯರಾಮ್ ಶಾಂತ ಬೋಳ್ಯಾರ್ಗುತ್ತು ಸ್ಥಾಯಿ ಸಮಿತಿ ಅಧ್ಯಕ್ಷರು ಇವರಿಗೂ ಈ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಮತ್ತು ಮಹಿಳಾ ಘಟಕ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ಮಹಿಳಾ ಸಂಚಾಲಕರಾದ ಶ್ರೀಮತಿ ರೂಪಾ ಇವರಿಗೂ ನಮ್ಮ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಮಹಿಳಾ ಘಟಕ ಮತ್ತು ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ಹಾಗೆ ಇಲ್ಲಿ ಸೇರಿದ ಎಲ್ಲ ಭಕ್ತಾಭಿಮಾನಿಗಳು ಬಾಂಧವರಿಗೂ ನಮ್ಮ ಗಣೇಶೋತ್ಸವ ಸಮಿತಿ ಮತ್ತು ಮಹಿಳಾ ಘಟಕದ ಪರವಾಗಿ ಧನ್ಯವಾದಗಳು. Hey!
मर्जी से अपनी उड़ती ही जाऊं, खुद की करूं मैं क्या तारीफ, रात ने चुराया मेरा काजल, मुझसे नैना मिला के मौसम होने लगे पागल, सबसे होके बेफिक्र नाचूं मैं आज छम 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 छम। Raindrop bouncing, my heart is announcing, you got to take me away. Let's start jumping, my heart goes pumping, I love you in every way. हर घरों पे बूंद जो गिरी, तो नाचो आज छम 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 छम। मैं नाचो आज छम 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 हम तेरे बिना अब रह नहीं सकते, तेरे बिना क्या वजूद मेरा। ताड़ी उठल हम तेरे बिना अब रह नहीं सकते, तेरे बिना क्या वजूद मेरा। तुझसे जुदा कर हो जाएंगे जो खुद से ही हो जाएंगे दूजा। तुम ही हो अब तुम ही हो जिंदगी। तेरा मेरा रिश्ता है कैसा, एक पल दूर गवार नहीं। तेरे लिए हर रोज है जीते, तुझको दिया मेरा वक्त सभी। कोई लम्हा मेरा ना हो तेरे बिना, हर सांस पे ना कितना। क्योंकि तुम ही हो अब तुम ही हो जिंदगी, अब तुम ही हो मेरी आशिकी, अब तुम ही हो। क्यों चाहिए ताड़ी उड़ रहा था। तेरे लिए ही जिया मैं,
ಮೇರೆಗೆ ಅನಂತ ಧನ್ಯವಾದ. मुरे बंसी